ಹೇಮಂತ್ ಗೌಡ ಅವ್ರು ಬಂದ್ರು. ಹಾಯ್ ಹೇಮಂತ್, welcome. Hemant coffee ಅಂಡೆ? ಕಾಫಿ ಪರಿಯಾರ, ಚಾ ಪರಿಯಾರ? ದಾತ್ ತಿಂದ್ರೆ ಅತ್ತ ಲಕ್ಕದಿದ್ದಾರ ನನ್ನ ಇಜ್ಜಿ ಪನೊಂದುಲ್ಲೇರು. ಲಕ್ಕದಿಜ್ಜಿ ಗೊತ್ತಾ ನಿಂಗೆ? ಗೊತ್ತಾ ಲಕ್ಕದಿದ್ದಾರ ನಿಂಗೆ? ಇರೇನಾಂಡ ಎನ್ನಾಂಡಿ ಹೇಮಂತ್? ದಾದ ತಿಂಡಿ ಕೇಳೋದಿಲ್ಲ. ತಿಂಡಿಯಾ? ತಿಂಡಿ ತಿಂಡಿ ಇಡತೆ. ಉಪ್ಪಿಟ್ಟು, ಉಪ್ಪಿಟ್ಟು ಮಲ್ದೆ, ದೋಸೆ ಮಲ್ದೆ, ನೀರ್ ದೋಸೆ, ಬಕ್ಕ ಚಪಾತಿ ಮಲ್ದೆ ಆತೆ, ಬಕ್ಕ ಕೋರ್ದ ರಸ. ಗಮ್ಮತ್ ಬಂದ. ಎಸ್ ಆರ್ ಲಾಗ್ ಸರ್ ಬರ್ತೀರ ಅಣ್ಣ? ಎಂಚೊಲ್ಲರಣ್ಣ? ಎಸ್ಸರಣ್ಣ ಎಂಚೊಲ್ಲರು? ಲೈವ್ ಮಲ್ಪುಜರ ಇರುತ್ತೆ. ರಂಜಿತ್ ಬರ್ತೀರಿ. ಗುಡ್ ಮಾರ್ನಿಂಗ್ ಸಂಗೀತಕ್ಕ ಬಂದೆ. Good morning Ranjith. ಕೊಡದಾನೆ ಒಂಜಿ ಮೆಸೇಜ್ ಬರ್ದು ಪೋತೀನಿ. ಲೈಕ್ ಕೊರಿ ಅಕ್ಕ ಪನೊಂದುಲ್ಲೇರು. Thank you, thank you Ranjith. ಏರ್ ಲೈಕ್ ಕೊಡ್ತಿದ್ದಾರೆ? ಹೇಮಂತ್ ಲೈಕ್ ಕೊಡ್ತಿದ್ದಾರ? ತೇರ್ ಕೊಡಿಯಾರ? ಲೈಕ್ ಕೊಡಿ, ಅಕ್ಕ ಲೈಕ್ ಕೊಡ್ಲಿ. ಚೂರು ಬಿಸಿ ಇತ್ತೆ ಅಕ್ಕ ಅಂದೆ ರಂಜಿತ್. Okay okay. Ranjith ಚಾ ಪರಿಯಾರ? ನೀರು ಬರ್ಪುಜಾರ ಲೈವ್ ಮಲ್ಪುಜಿ ದಾದ ಗೊತ್ತಿಲ್ಲ ಸರ್. ಈರ ಲೈವ್ ದಿಕ್ಕುಜಿ ಎಂಕ್. ಒಂಜಿ ನಾಣ್ಣ ಗೀನ ಚಾನಲ್ ನಾಣ್ಣಗಳ ದಿಕ್ಕುಜಿ ಎಂಕ್. ಏರ್ ಮೆಸೇಜ್ ಮಾಡಿ ಇರ್ತುಲಿ ಅಕ್ಲೆ ನಾನು ತೂಪೆ ಬಣ ಇತ್ತೆ ಯಾನ್ ಪಾಡ್ನ ವಿಡಿಯೋ ಮೆಸೇಜ್ ಮಾಡೋಡು ಎಲ್ಲ. ಅಂಚೆ ಯಾನ್ ಓಡೆ ಬರ್ಪಿನಿ ಇಜಿನ ಬರೋದಿತ್ತು ಜನ. ಯಾನ್ ಎಂಕ್ ದಿಕ್ಕುನೆ ಜೀರ್ಣ ಲೈವ್. ಈರು ಪೋಪಯ್ಯ ಏರು ಪೋಪಯ್ಯ ದಾದಿ ರಂಜಿತ್. ದಾದಿ ಎಂಕ್ ಅರ್ಥ ಆಯ್ಜಿ. ನಮಸ್ತೆ ಮೇಡಮ್ ಪನೊಂದುಲ್ಲೆರ್ Rajkumar sir. Rajkumar sir welcome, welcome. ಚಾ ನನ ಆವೋಡು ಅಕ್ಕ. ಈರ್ನ ಚಾ ಎನ್ನಾಡಿ ಎನ್ನ ಚಾ ಅಂಡ್. ಸಂಗೀತ ಪುಲ್ಯ ಕಾಣದೆ ಎಡ್ಡೆಪ್ಪುಲು. ಚಾ ಪರಿಯರ? ಚಾ ಪರಿಯ ಭಟ್ರೆ. ಈರ್ ಪರಿಯರ? ಇರೇಗ್ಲ ಶುಭೋದಯ, ಮಾತಿರ್ಲ ಶುಭೋದಯವೇ. ಹೇಗಿದ್ದೀರಾ? ನಾನ್ ಚೆನ್ನಾಗಿದ್ದೇನೆ ರಾಜ್ಕುಮಾರ್ ಅವರೇ. ಪಾಪ ಅಕ್ಕ ದಾದಿ ರಂಜಿತ್ ಎಂಕ್ ಅರ್ಥನೇ ಆಯ್ಜ ಮೆಸೇಜ್. ಬಲೆ ವಾಟರ್ ದೋಸೆ ತಿನ್ಕ. ವಾವ್, ಎಂಗ್ಲೆಲ್ಲ ಅವ್ವೆ ದೋಸೆ, ಎಂಗ್ಲೆಲ್ಲ ವಾಟರ್ ದೋಸೆ ಇನಿ. ಬಕ ಒಂದು ಮಲ್ದೆ ಭಟ್ರೆ, ಅವು ಈರ್ನ ಸ್ಪೆಷಲ್ ರವಾ ಬಿರಿಯಾನಿ ಮಲ್ದೆ. ಈರಣ ಕೋಪ ಮಲ್ಪಡ ಕೋಪನ ಮಲ್ಲಿಜ್ಜಿ. ರಾಜಿ ರಾಜಿ ಅದು ಹೆಸರನ್ನ ರಾಜಿ ಕೋಪ ಪೂರ ಮಲ್ಪರೆ ಇಜ್ಜಿ. ಅವು ಕೋಪ ಇನಿ ಬಕೇಜಿನ ಕೋಪ ಬನ್ನ ದಾಯ ಕೋಪ ಏರ್ ಪೂರ ಕೋಪ ಎಂಡ ತುಕ. ತುಳುಟು ನೀರ್ ದೋಸೆಗೆ ದಾದ ಪನ್ಪೇರ್ ಪನ್ಲೆಗೆ? ತುಳುಟು ತುಳುಟು ನೀರ್ ದೋಸೆನೆ ತುಳುಟು ಬೇದ ಪನ್ಪೇರಾ ಕೂಡ? ತುಳುಟು ನೀರ್ ದೋಸೆ ಪನ್ಪೆ. ವಾಟರ್ ದೋಸೆಡ್ ಪಾನಿ ದೋಸೆ ಎಡ್ಡೆ ಅತ್ತೆ ಭಟ್ರೆ. ಅಂದಂದ ಅವುಲ ಎಡ್ಡೆ ಆಪುಂಡು ಪಾನಿ ದೋಸೆ. ಪಾನಿಪುರಿ ಲಕ್ಕ ಪಾನಿ ದೋಸೆ ಅವು ಮಸ್ತ್ ಎಡ್ಡೆ ಆಪುಂಡು. ಸಂಗೀತಕ್ಕ ಯಾನೀರಿನ ಅಭಿಮಾನಿ ಗೊತ್ತಾ? ಅಯ್ಯೋ ದೇವರೇ, ಎನ್ನ ಅಭಿಮಾನಿಲಲ್ಲಿರತ್ತ ಮಾರ್ರೆ. ನಮಸ್ತೆ ವರದಿ, ನಮಸ್ತೆ ನಮಸ್ತೆ ಅಭಿಮಾನಿ ನಮಸ್ತೆ. ಆಂಡ ಚಾ ದಾದಿ ಸ್ಪೆಷಲ್ ಸಿಸ್ಟರ್. ಇನಿ ವಾಟರ್ ದೋಸೆ ಬಕ ಪಾನಿ ದೋಸೆ ಇಂಗ್ಲಿ ಇನಿ ಬಕ ರವಾ ಬಿರಿಯಾನಿ ಇನಿ. ಯಾನೋರ ಕೋಪ ಯಾನ್ ಲೈವ್ ಬರ್ಪುಜು. ಓ ಈನ ಈ ಯಾನೋರಿ ಕೋಪ ಈರ್ ಕೋಪನಾ? ಏ ಇನಿ ಬಾ ಲೈವ್ ಮಲ್ಪೋರ್ ಪನ್ಲೆ ಅಣ್ಣ, ಎಂಕೊ ಲೈವ್ ತಿಕ್ಕುಜಿರ್ನ ಬರ್ಪೇನ್ ಬರ್ಪೆ. ಮಡಕೆ ತೆಲ್ಲಾವು ಅಂಚುಣ್ಣ ತೆಲ್ಲಾವು. ಆ ಸರಿ ಸರಿ ಕೇಂದೆ ಒಲ್ಲ ಪುದರೆ ಅನ್. ಚೆಲುವರಾಜ್ ಅವ್ರು ಬಂದ್ರು. ಆಯ್ ಅಕ್ಕು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. ಗುಡ್ ಮಾರ್ನಿಂಗ್ ಚೆಲುವರಾಜ್ ಅವರೇ, ಗುಡ್ ಮಾರ್ನಿಂಗ್. ಚಂದ್ರಿಕಾ ಬೈದಿರ್ ಮುರಣಿ ಅಣ್ಣ ഞാൻ ತುಯ್ಯೆ ಚಂದ್ರಿಕಾ ಅಕ್ಕನ ಲಾಗಡ್ ಇರ್ ಇತ್ತಾರೆ ಚಂದ್ರಿಕಾ ಚಂದ್ರಿಕಾ ಅಕ್ಕನ ಲಾಗಡ್ ಪಾತೆರೊಂದು ಯಾನ್ ಹಾಯ್ ಪಂಡೇರಿ ಕೇನ್ನೆ ಇಜ್ಜತೆ. ಲೈಕ್ ಡನ್ ಅಕ್ಕ ಪನೊಂದುಲ್ಲೇರು. Thank you thank you Cheluvaraj ಅವರೇ. ಗುರು ಪ್ರತಿಪತ್ತಿರ ಅಕ್ಕ ಗುಡ್ ಮಾರ್ನಿಂಗ್. ಯಾಲ ಒಂಜಿ ಸೈಡ್ ಉಲ್ಲೆ ಲೈಕ್ ಕೊಡ್ತೆ. ಓಕೆ ಓಕೆ thank you Guru, thank you so much Guru Pradeep ಅವರೇ, thank you. ಬಲೆ ಬಲೆ ಪೂರೆಗ್ಲ welcome. ಭಟ್ರಂತೆಲ್ಲ ಉಂಡು ದಾದಿ ತೆಲ್ಲ ಮಾರ್ರೆ ಮಡಿಕೆ ತೆಲ್ಲವಾ ನೀರ್ ನೀರ್ ದೋಸೆ ಅಂಚ ಐಕ್ ಕುಡಂಜಿ ಪುದಾರ ಅವೇ. ಲೈಕ್ ಡನ್. ಸಾನ್ವಿ ಬತ್ತೀರ? ಆಯ್ ಸಾನ್ವಿ welcome welcome. Saanvi ಚಾಪರಿಯರ ದಾದ್ರೆ ಚಂಡಿ ದೋಸೆ ಭಟ್ರೆ ಪನೊಂದುಲ್ಲೇರು. ಆವು ಉಲಾಪುಂಡು ಮಾರ್ರೆ. Good morning Sanvi, good morning sister. ಅಂಚ ಅಂಡ ಯಾನ್ ಇರೇನ ಇಲ್ಲಡೆ ಬರ್ಪೆ ತಿನ್ನಿ. ಬಲೆ ಬಲೆ ಏರ್ ಪೂರ ಬರ್ಪರ್ ಬಲೆ. ವಾಟರ್ ದೋಸೆ ಉಂಡು, ಬಕ್ಕ ರವೆ ಬಿರಿಯಾನಿ ಉಂಡು, ಪೂರ ಖಾಲಿ ಆಂಡ್ ಮಾತ್ರ ಮಲ್ತು ಕೊರ್ಕ ಬಂದುಂಡು. ವಾಟರ್ ದೋಸೆದ ಬಂದೊಪ್ಪು ಎಂಗಡ ಏಪಲ ರಪ್ಪ ರಪ್ಪ ಬಿಚ್ಚಿ ಬಿಚ್ಚಿ ವಾಟರ್ ದೋಸೆ ಮಲ್ತು ಕೊರ್ಕ ನಿಕ್ಲೆ ಪೂರ. ಬಕ್ಕ ಒಂದುಂಡು ಬಟರ್ ಚಿಕನ್ the ಗಸಿ ಉಂಡು ವಾಟರ್ ದೋಸೆಗ್. ಎಂಚ ಉಲ್ಲಾರು ಯಾನ್ ಹುಷಾರುಲ್ಲೆ ಸಾನ್ವಿ, ಈರ್ ಎಂಚ ಉಲ್ಲಾರು ಬಕ್ಕ? ಸಾನ್ವಿ ದಾದ ತಿನ್ಯಾರು? ನಾಗರಾಜ್ ಅವ್ರು ಬಂದ್ರು. ಹಾಯ್ ನಾಗರಾಜ್, welcome welcome. ಚಾ ಆಂಡೆ ಎನ್ನ ಆಂಡ್ ಎಂಕ್ ದೋಸೆ ಆರೇಗ್ ದೋಸೆ ಎಂಕಲ ದೋಸೆ ಗುರು ಅವರೇ, ನನ್ಗೆ ಕೂಡ ದೋಸೆ ಗುರು ಪ್ರದಿ ಅವರೇ. ಬಕ್ಕ ಎಂಕ್ಲೆಗ್ ಬಕ್ಕದಾದೆ ಭಟ್ರಿಗ್ಲ ದೋಸೆಗೆ ಬಕ್ಕ ಸಾನ್ವಿಗ್ ದಾದ ಗೊತ್ತುಜ್ಜಿ. ಬಕ್ಕ ರಂಜಿತ್ ನಕುಲ್ ಚಾನೆ ಬರ್ತಿಜೀರ್ ನನ್ನ. ನಾಗರಾಜ್ ಅವರೇ welcome welcome Nagaraj. Nagaraj ಅವರೇ ನಿಮ್ದು ಚಾ ಆಯ್ತಾ ಕಾಫಿ ಆಯ್ತಾ ಎಂತ ತಿಂಡಿ? ಚಾ ಆಂಡ್ ಬರೋದುಲ್ಲೇರು. ಸಂಗೀತಕ್ಕ ಖಾಲಿ ಅಣ್ಣ ಅಂಚಾಂಡ ಬರ್ಪು ಜತ್ತಿ ಬಂದುಂಡು ಬೆಚ್ಚ ಬೆಚ್ಚ ಮಲ್ತು ಕೊರ್ಕ ಮಾರ್ರೆ. ನೀರ್ ದೋಸೆದ ಬಂದುಂಡು ಬೆಚ್ಚ ಬೆಚ್ಚ ಮಲ್ತು ಕೊರ್ಕ. ಕುಡೊಂಜಿ ಕರೆಂಟ್ ಪೋಣ್ ಮಾರ್ರೆ, ಕುಡೊಂಜಿ ಒಂಜಿ ಮಿಕ್ಸಿ ಕಡೆಯರ್ಲುಂಡು ಒಂತೆ ಬಾಕಿ ಊರಿದ ಕರೆಂಟ್ ಪೋಯಿನ ಬಂದು. ಬಲೆ ಬಲೆ ಮಲ್ತು ಕೊರ್ಕ. ಸೂಪರ್ ಪನೊಂದುಲ್ಲೇರು. ಪವಿ ಅಕ್ಕ ಓಲ್ಲೇರಿ ಪವಿ ಅಕ್ಕ ಬೈಜೀರಿ ನೀ ಬರುವೆರಾ ಅಂದು ಲಕ್ಕದಿಜಿರಾ ದಾನೆ ಆ ಗೊತ್ತುಜ್ಜಿಯೇ. ಲಕ್ಕೇರ್ ಲಕ್ಕೇರ್ ಶಾಲೆ ಶಾಲೆ ಉಂಡತೆ ಜೋಕ್ಲೆಗ್ ಲಕ್ಕೇರ್. Thank you Nagaraj, thank you. ಒಂಚೂರು ಬಿಸಿ ಇತ್ತೆ. ಓಕೆ ಸಾನ್ವಿ, ಓಕೆ ಓಕೆ. ಬೇಲೆ ಉಂಡಾ? ಓಕೆ ಓಕೆ. ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿ thank you Nagaraj ಅವರೇ. ಸಂಪತ್ ಬರ್ತೀರಾ? ಹಾಯ್ ಸಂಪತ್, welcome welcome. Sampath ದಾದ ತಿಂದ್ರೆ ಚಾಪರಿಯರ? ನಾಗರಾಜ್ ಅವರೇ ಸಪೋರ್ಟಿಂಗ್ ಅಲ್ಲಿ thank you. ಚಾ ಇನಿ ಶಾಲೆ ಉಂಡೆ ಅಲ್ಲ ಉಂಡು ಉಂಡು ಎಂಗ್ಲೇಗ್ ಶಾಲೆ ಉಂಡು. ಎಂಗ್ಲೇ ದೊಂಬು ಸೆಕೆಂಡ್ ಸ್ಯಾಟರ್ಡೆ ಫೋರ್ತ್ ಸ್ಯಾಟರ್ಡೆ ರಜೆ ಇತ್ತಲ್ಲ. ಐದಕ್ಕ ಅಪಗ ಪೊಯ್ಸಲ ಬರ್ಸ ಪೂರ ಬತ್ತನತ್ತೆ ಮಸ್ತ್ ರಜೆ ದಿಕ್ಕದ. ಸೆಕೆಂಡ್ ಸ್ಯಾಟರ್ಡೆ ಬಂದ್ ಮಲ್ತೀವಿ ಮಾತ್ರ ರಜೆ, ಫೋರ್ತ್ ಸ್ಯಾಟರ್ಡೆ ಇತ್ತಲ್ಲ ಐಕ್ ಇತ್ತೆ ಉಂಡು. ಈ ಸಲ ನಾನು ಸೆಕೆಂಡ್ ಸ್ಯಾಟರ್ಡೆ ಇಜ್ಜಿ ಪನೊಂದುಲ್ಲೇರು ಬರ್ಪಿ ತಿಂಗಳು ದಿಂಚ ದಾದನ್ ಗೊತ್ತು ದಾದನ್ ಸರಿ ಬೈಜ್ಜಿ. ಒಂಜಿ ದಿನ ರಜೆ ಒಪ್ಪುಡು ಸೆಕೆಂಡ್ ಸ್ಯಾಟರ್ಡೆ ಅಣ್ಣ. ಎಂಕ್ಲೆಗ್ ಒಂಜಿ 4 ಗಂಟೆ ಲಕ್ಕುನ ತಪ್ಪುಂಡು ದಿನ 4 ಗಂಟೆ ಲಕ್ಕುಡು ಮಾರ್ರೆ. ನಾಲ್ ನಾಲ್ವರೆಗೆ ಲಕ್ಕು. ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರ್ಬೇಡಿ. ಒಂಜಿ ದೊಂಡೆ thank you Nagaraj ಅವರೇ, thank you so much, thank you thank you. Sampath ಓಲರಿಯೇ ಎಂಕ್ ದೋಸೆ ಇರೆಗ್ದಾದೆ ಎಂಕ್ಲ ದೋಸೆ ಅವು ಖಾಲಿ ಅಲ್ಲ ಕೋಳೆದ ಕರ್ಚಿದಿನ ಪುಂಡಿ ಆ ಪುಂಡಿ ಖರ್ಚಿದಿನ ಖಾಲಿ ಅಂಡಿ. ಇನಿ ಬ್ಯಾಂಕ್ ಉಂಡೆ ಸಿಸ್ಟರ್ ಬ್ಯಾಂಕಾ? ಇನಿ ಬ್ಯಾಂಕ್ ಗೊತ್ತುಜ್ಜಿಯೇ. ಎನ್ನ ಅತ್ತಿಗೆ ಬ್ಯಾಂಕ್ ಪೋಪೆರ ಅರ್ನ ಒಂದು ಸೊಸೈಟಿದ ಬ್ಯಾಂಕ್ ಆರೆ ಅಕ್ಲೆಗುಂಡು. ಬಕ್ ಒಂದು ಗೊತ್ತುಜ್ಜಿ ನ್ಯಾಷನಲೈಸ್ ಗೊತ್ತುಜ್ಜಿ. ಕ್ಯಾಮರಾ ಮ್ಯಾನ್ ಬಂದ್ರು, ನಮ್ಮ ಕ್ಯಾಮರಾ ಮ್ಯಾನ್ ಪ್ರಸಾದ್ ಅವ್ರು ಬಂದ್ರು. ಹಾಯ್ ಪ್ರಸಾದ್ ಅಣ್ಣ, ಗುಡ್ ಮಾರ್ನಿಂಗ್. ಕ್ಯಾಮರಾ ಮ್ಯಾನ್ ಪ್ರಸಾದ್ ಜೊತೆ ಅಂಕ ಸಂಗೀತ. ನಿರಂತರ ಸುದ್ದಿಗಾಗಿ ವೀಕ್ಷಿಸಿ Shri Durga Tulu Kannada vlogs. Thank you Nagaraj ಅವರೇ, thank you so much. Jolly and jolly jolly sir Prasanna, jolly ಏಪಲ ಜಾಲಿ ದಾದ ಜಾಲಿ. ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you. Bank ಎನ್ನ ಏನ ಉಂಡಿಯೇ ದುಡ್ಡು ಪಸಂದ್ ಬರ್ರೇನಾ ಚೀಲದ ಬೋಡ ಅವು ಸಾನ್ವಿಗೆ ಸಾನ್ವಿಡಕ್ಕೆ ಏನಡ ಸಾನ್ವಿ ಬ್ಯಾಂಕ್ ಏನೊಂಡಿಗೆ ದುಡ್ಡು ಪಸಂದ್ ಬರ್ರೆ ಚೀಲ ಮೀನಿ ಬೋಡಾವ ಅಂದ್ ಇತ್ತೆ ಪ್ರಸದನ್ನಿ ಚೀರಾವ್ ಮಾರ್ನ ಬೇರೆ ಸ್ಟಾರ್ಟ್ ಬಲ್ದಿರ್ ಹೊಸತ್ ಬೇರೆ ಕೋಡಿಯಲ್ಲಿ ಇಜ್ಜ ಅತಿ ನನ್ನ ಚೀರಾವ್ ಮಾರ್ ನನ್ನ ಮರಿಯಲ್ಲ ಅತಿ ನನ್ನ ಫೋಟೋ ದಕ್ಲೆಗ್ ಒಂದಿಜ್ಜ ತೆಚ್ಚ ನನ್ನ ಮರಿಯಲ್ಲ ಮರಿಯಲಕ್ಕೆ ನನ್ನ ಚೀರ ಮಾರು ಮಾರು. ಸಾನ್ವಿ ಪೋಯರಾ ಅಂದಿಯೇ ಸಾನ್ವಿ. ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you Nagaraj ಅವರೇ, thank you so much. ಅಂಚ ಹತ್ತು ಬ್ರದರ್ ಇನಿ ಫೋರ್ತ್ ಸ್ಯಾಟರ್ಡೆ ಹಾಲಿಡೇ ಇಜ್ಜತ ಆಕೆ ಇಜ್ಜ ಆಕೆನ್ನು ಅಲ್ಲೇ ನಾ ಪ್ರಸನ್ನ ಅಂಚ ಹತ್ತಿಗೆ ಅವು ಫೋರ್ತ್ ಸ್ಯಾಟರ್ಡೆ ಅತಿ ಅಂಚಕೇನು ಮುಟ್ಟ ಭಜನ ದೆಕ್ಕುನ ಬೇಲೆ ಅಣ್ಣ ನನ್ನ ಚೀಲದ ಬೇಲೆ ಬಾಕಿ ಉಂಟು. ಅವು ಎಡ್ಡಿ ಪ್ರಸನ್ನ ಚೀಲದ ಬೇಲೆ ಪ್ಲಾಸ್ಟಿಕ್ ಚೀಲ ಬೊಡ್ಚಿ ನಮಕ್ ಪೇಪರ್ ಚೀಲ ಅವು ಪೇಪರ್ ಚೀಲ ಮಲ್ತು ಮಾರೋಲಿ ಮಾರ್ರೆ ಸ್ಕಿಪ್ ಓಲ್ ಸ್ಕಿಪ್ ಸಂಪತ್ನ ಮೆಸೇಜ್ ಸ್ಕಿಪ್ ಆತಂಗೆ ಮಾರ್ರೆ ಓಲು ಆ ಬೇಗ ಲೈವ್ ದಾನೆ ಇಜ್ಜತ ಏನ್ ಮಂಟೆ ಆಡತ್ತೆ ಏನ್ ಮಂಟೆ ಆಯ್ತಿ ದುರ್ಗಾ. ಅಯ್ಯೋ ಇದು ಯಾರು? ಆ ಇದು ನಮ್ಮ ಇವರು ಶಾಂತ ಶಾಂತ ಸಿಸ್ ಬಂದ್ರು. ಗುಡ್ ಮಾರ್ನಿಂಗ್ ದುರ್ಗಾ ಸಿಸ್ ಬಂದಲ್ಲಿರು. ಶಾಂತ ಸಿಸ್ ಗುಡ್ ಮಾರ್ನಿಂಗ್. ದಾದಿ ತಿನ್ರೆ ಶಾಂತ ಸಿಸ್. ಸಾನ್ವಿ ಅಕ್ಕ ಗುಡ್ ಮಾರ್ನಿಂಗ್ ಪರಂದುಲೇರು. ಎಂಚ ಉಲ್ಲರಿಯೇ ಪರಂದುಲೇರು. ನನ್ ಮಗನ ವೈಟಿ ಆಫೀಸ್ ಎಲ್ಲಿ ಉಂಟು ಎಲ್ಲಿ ಓಲುಂಡು ಮಾರ್ರೆ ಯಾರು ರಂಜಿತ್ ಬಂತೀರು ವೈಟಿ ಆಫೀಸ್ ನಮ್ಮ ಬೈಕಂಪಾಡಿ ಓಪನ್ ಮಲ್ಪಕಂದ್ ಬಕ್ಕ ಬತ್ತೆ ಇಜ್ಜಿ ಸ್ಕೂಲ್ಗ್ ಹಾಲಿಡೇ ಇಜ್ಜಿ ಪಂಡರತ್ತ ಅಂಚಕೇನ್ಯ ಅಂಚಕೇನ್ಯ ಎಂಕ್ ನೀ ಪ್ರಸನ್ನ ಬ್ಯಾಂಕ್ ಓಪನ್ ಉಂಡೆ. ಶಾಂತ ಸಿಸ್ ಅವರಿಗೆ ಜೈ ಪನಂದುಲೇರು. ಸಾನ್ವಿ ಅಕ್ಕ ಗಿಫ್ಟ್ ಕೊಡ್ತೆ. ಸಾನ್ವಿ ಸಿಸ್ ಗುರಿ ಗುರುಪ್ರದಿ ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ ನಿಮ್ಗೆ? ಪಿ ಎಂ ಎಫ್ ಅವರು ಬಂದ್ರು. Hi P M F, welcome welcome. ಕಾಲೇಜ್ಗೆ ಹೋಗ್ಲಿಲ್ವಾ ನೀವು? ಶುಭೋದಯ ನಿಮ್ಗೆ. ಶಾಂತ ಸಿಸ್ ಆಂಡೆ ಚಾ ತಿಂಡಿ ದುರ್ಗ ಸಿಸ್ ಎಂಕ್ ದೋಸೆ ಬ್ಯಾಂಕ್ ಪೋಡು ಬರ್ಪೆ ಬೊಕ್ಕ ಪನ್ಪೆ ಪನ್ಪೆರ್ಗೆ ಬ್ಯಾಂಕ್ ಪೋದು ಬತ್ತದ ಪನ್ಪೆರ್ಗೆ ಯಾರು ಗುರು ಬೃಂದಕ್ಕ ಒಲ್ಲೇರು. ಬೃಂದಕ್ಕ ಲೈವ್ ಮಲ್ದಿಜಿರಿ ಯಾಲ ಪೋತುಜಿ ಬೃಂದಕ್ಕನ ಲೈವ್ ಎಂಕ್ ನೋಟಿಫಿಕೇಶನ್ ಬೈಜಿ. ನೀವು ಚಹಾ ಮತ್ತು ಉಪಹಾರ ಸೇವಿಸಿದ್ರೆ? ಹೌದೌದು ಪಿ ಎಂ ಎಫ್ ಅವರೇ, ನಂದಾಯ್ತು. ನಿಮ್ದಾಯ್ತಾ ಉಪಹಾರ? ನಾನು ದೋಸೆ, ನಿಮ್ಗೆಂತ? ಓಕೆ ಅಕ್ಕ ಪನಂದುಲ್ಲೇರು. ಓಕೆ ಗುರುಪ್ರದಿ ರಿಟರ್ನ್ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು, ಓ ಬೀಸೋ ಗಾಳಿಯ ದಾರಿ ಬಿಡು, ಗಿಡ ಮರದ ತುಂಬಾ ವಿತವಿತು ಕುಳಿತ ಹಾಲಕ್ಕಿಗೆ ದಾರಿ ಬಿಡು, ಹೂವನವ ಹಾಸಿ ಹೋ ಸೊಬಗೆ ದಾರಿ ಬಿಡು, ನಮ್ಮೂರಿನ ಬೆಳಕು ನಿಮ್ಮ ಊರಿಗೆ ಬರಲು ದಾರಿ ಬಿಡು. ಶಾಂತ ಸಿಸ್ ಅರ್ನಲ್ಪ ವೈಟಿ ಆಫೀಸ್ ಓಪನ್ ಮಲ್ಪುಗ ಅರೆಡ ದುಡ್ಡುಂಡು ಸಂಗೀತ ಅವರ. ಶಾಂತ ಸಿಸ್ ಈರ್ನಲ್ಪ ವೈಟಿ ಆಫೀಸ್ ಓಪನ್ ಮಾಡ್ಬೇಕು ಜಾಗ ತೂಲೆ ಮಾರ್ರೆ. ಆರು ಓಲಿ ಬೊಂಬೈ ಉಪ್ಪುಡು ಮಾರೆ, ನಮ್ಮ ಬೊಂಬೈ ಪೋರೆ ಅಪ್ಪಣ ಮಾರ್ರೆ. ಅಡಿ ಆಯ್ ಸಂಪು ಪನದಲ್ಲೇರು. ನಾನು ಕಾಲೇಜಿಗೆ ಹೋಗಬೇಕು, ನೀನು ಬೇಡ ಅಂತ ಹೇಳಿದ್ದೀಯಾ, ನಿನಗೆ ಸಾಧ್ಯವಾದ್ರೆ ನಿನ್ನ ಯೂಟ್ಯೂಬ್ ಯಾವಾಗಲಾದರೂ ಬರಬಹುದು, ನಾನು ಬಯಸಿದರೆ ಮಾತ್ರ. ಓ ದೇವ, ಈ ನಾನು ಹೇಳಿಲ್ಲವಾ ಬಿ ಎಂ ಎಫ್, ನಾನು ಹೇಳಿಲ್ಲ ನೀನು ಕಾಲೇಜಿಗೆ ಹೋಗಂತ ಹೇಳಿದ್ದು. ನಿನ್ನೆ ಹೇಳಿದ್ದೇನಲ್ಲ, ನೀನ್ ಬೆಳಿಗ್ಗೆ ಕಾಲೇಜ್ಗೆ ಹೋಗು ಸಂಜೆ ಬಾ ಅಂತ ಹೇಳಿದಲ್ಲ ನಾನು. ನಾನೇ ಕನ್ನಡ ನೇಲನು ಸಂಪು ಕಾಂಡನೆ, ನಾನೇ ಕಾಂಡನೆ ನೇಲುನಿಗೆ ಸಂಪು ಶಾಂತಸಿಸ್ ಬರಡು ಶಾಂತಸಿಸ್. ಹಾಗಾಗಿ ಇಂದು ನಾನು ನಿಮ್ಮ ಇನ್ಲೈವ್ಗೆ ಬರಲು ಪ್ರಯತ್ನಿಸಿದೆ. Thank you, thank you P M F ಅವರೇ. ಆದ್ರೆ ಕಾಲೇಜ್ಗೆಲ್ಲ ರಜೆ ಮಾಡಿ ಬರಬೇಡಿ. ನೀವು ಎಂತ ಮಾಡಿ ಗೊತ್ತುಂಟಾ, ನೀವು ಸಂಜೆ ಬನ್ನಿ ಆಯ್ತಾ? ನಾನು ಹೋದ ನಂತರ ಹಾಡು ಹಾಡಿ. ಓಕೆ ಓಕೆ ಸಂಪತ್ ಅವರೇ ಗುಡ್ ಮಾರ್ನಿಂಗ್. ಇರೆಗ್ ಅರೆನಾ ಕನ ಕಟ್ಟಿನಿ ಬರೋದಿಲ್ಲ ಎರೆಗಿಯಾ ಅಮೃತ ಸಿಸ್ನಲ ಎನ್ನಲ್ಪ ಇಜ್ಜಿ ಯಾರನ್ನಲ್ಪ ಇಜ್ಜಿಗೆ ಜಾಗ. ಇಲ್ಲ ಇಲ್ಲ, ನೀವು ಕಾಲೇಜಿಗೆ ಹೇಳಿದೆ ಎಂದು ನಾನು ಹೇಳಿದೆ. ಇಲ್ಲ ಇಲ್ಲ, ನೀವು ಕಾಲೇಜಿಗೆ ಹೋಗಬೇಕೆಂದು ಹೇಳಿದ್ದೀರಿ ಎಂದು ನಾನು ಹೇಳಿದೆ. ಓಕೆ ಓಕೆ ಅಂಚ ಇಸ್ಸೆ ಆರ್ ಬೊಂಬೈ ಇಪ್ಪುನ ಬಕ್ಕ ಆರ್ ಬೊಂಬೈ ಉಪ್ಪುನ ಅದೇ ನಮ್ಮ ಎಂಚ ಪುಪ್ಪಿನ ಮಾರ್ರೆ ಅವಳು ಉಪ್ಪು ವೈಟಿ ಆಫೀಸ್. ಏ ಪ್ರಸನ್ನ ವೈಟಿ ಆಫೀಸ್ ಏತ್ ಶೋಕ್ ಉಂಡು ಗೊತ್ತುಂಡೆ. ಓಲು ನನ್ ಮಾತ್ರ ಹೆಂಗ್ ಗೊತ್ತು ಜಿ ಯಾರ್ ಮುರನಿ ಲಕ್ಕಿ ಲಿಕೇಶ್ನ ಒಂದುಂಡತೆ ಆರ್ನ ಲಾಗ್ ಇತ್ತನ ಲಕ್ಕಿ ಲಿಕೇಶ್ನ ಐಟು ತೂತಿನ ಮಾರ ಏತ್ ಸೋಕ್ ಅಲ್ತೊಂಜಿ ವಾಶ್ರೂಮ್ ಏತ್ ಶೋಕ್ ಉಂಡು ಗೊತ್ತುಂಡೆ ವೈಟಿ ಆಫೀಸ್ ಸೂಪರ್ ಮಾರ್ರೆ. ಓ ಅವಳು ವರ್ಷ ಮಸ್ತ್ ಉಂಡುಗೆ ಗಂಟು ಮುಟ್ಟ ಪಾನಿಗೆ ವಾ ಗಂಟು ಮುಟ್ಟ ಪಾನಿ. ನಾನು ರಜೆ ತೆಗೆದುಕೊಂಡಿಲ್ಲ. ಇಲ್ಲ ಇಲ್ಲ, ನೀವು ಹೋಗಿ ಬನ್ನಿ ಕಾಲೇಜಿಗೆ ಆಯ್ತಾ? ಶಾನ್ ಎಂಕ್ಲೇನ ಊರುಗು ವೈಟಿ ಆಫೀಸ್ ಮಲ್ಪುಗಾವೆ ಆವಾವು ಸಂಪತ್ತು ತಗೊಂಡು ಮಲ್ಪುಗ ಸಂಪತ್ತು ತಗೊಂಡ್ರೆ ಪಡೆ ಉಸ್ತುವಾರಿ ಸಂಪತ್ತು ಕೊರ್ಕ ಮಗ ರಂಜಿತ್ ಒಲ್ಲೇರು ಮಾರೆ ರಂಜಿತ್ ತೋಜ್ಜೇರು. ಲೈಕ್ ಅಕ್ಕ Adarsh, thank you so much Adarsh, welcome welcome. ಚಾ ಆಯ್ತಾ, ತಿಂಡಿ ಆಯ್ತಾ, ಎಂತ ತಿಂದ್ರಿ ಆದರ್ಶ್? 8:30ಕ್ಕೆ ನಾನು ಕಾಲೇಜಿಗೆ ಹೋಗ್ತೀನಿ ಮತ್ತೆ 9ಕ್ಕೆ ಕಾಲೇಜ್ ತರಗತಿ ಪ್ರಾರಂಭ ಹೋಗ್ತದೆ. ಹೌದಾ, ಓಕೆ ಓಕೆ. ನೀವು ಇಷ್ಟು ಚೆನ್ನಾಗಿ ಕನ್ನಡ ಟೈಪಿಂಗ್ ಮಾಡ್ತೀರಲ್ಲ, ನೀವು ಕನ್ನಡದಲ್ಲಿ PhD ಮಾಡಿದ್ದೀರಾ ಪಿ ಎಂ ಎಫ್ ಅವರೇ? ನಂದೀಶ್ ಶೆಟ್ಟಿ ಬಂದ್ರು. ಹಾಯ್ ನಂದೀಶ್ ಅವರೇ, welcome welcome. Channel ಇದೆಯಾ ನಂದೀಶ್ ಅವರೇ? ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವಳು, ಭೂಮಿಯೇ ಬಾಯ್ ಬಿಡಲಿ ಇಲ್ಲೇ ನಾನಿನ್ನ ಕೈ ಬಿಡೆನು. ಅಕ್ಕ ಲೇಟ್ ಆಯ್ತು. ಓಕೆ ಓಕೆ ಆದರ್ಶ್, ಕಾಲೇಜಿಗೆ ಹೋಗಿ ಬಾ, ಸಂಜೆ ಬಾ. ಒಳ್ಳೆ ಕಂದಿ ರಂಜಿತ್ ವೈಟಿ ಆಫೀಸ್ ದಾದ ಮಲ್ಪುನು ಇತ್ತೆ ಸಂಪು ನಲ್ಪ ವೈಟಿ ಆಫೀಸ್ ದೆಪ್ಪುಗ ಅಂದ್ ಸಂಪು ಬನ್ಪಿನಿ ಇತ್ತೆ ದಾದ ಅಲ್ಪುನು ಪಲ್ನೆ ಪ್ರಸದನ್ನ ಗವ್ವೆ ಕನ ಕಟ್ಟುನು ಪ್ರಸದನ್ನ ಜೆತ್ತನೆಲ್ಲ ಅವೇ ಕನ ಕಟ್ಟುನು ವೈಟಿ ಆಫೀಸ್ ಓಡ್ ಮಲ್ಪುನು. ನಂದೀಶ್ ಒಳ್ಳೆ ಬರೋದಿಲ್ಲ ಉಂಡೆ. ಓಕೆ ಓಕೆ ನಂದೀಶ್ ಅವರ ಚಾನಲ್ ಇದೆಯಾ? ನಂದೀಶ್ ಚಾನಲ್ ಉಂಡೆ ಅವರ ಸರಿ ಮೆಸೇಜ್ ಬಳ್ಳಿಗೆ ಉಂಡ ಇಜ್ಜನ್ ಇರೇಗಿತ್ತೆ ವೈಟಿ ಆಫೀಸ್ ಓಪನ್ ಮಲ್ಪೆರ್ ನಾ ವಾಶ್ರೂಮ್ ಓಪನ್ ಮಲ್ಪೆರ್ ಅತ್ತೆ ಪ್ರಸದನ್ನ ವೈಟಿ ಆಫೀಸ್ ಮನಿಬೇಕ ಐಕ್ ವಾಶ್ರೂಮ್ ಲ ಬೋರ್ಡ್ ಅತೆ ವಾಶ್ರೂಮ್ ಇಜ್ಜ ನಿಂಚ ವೈಟಿ ಆಫೀಸ್ ಪನ್ನಗ ವಾಶ್ರೂಮ್ ಲ ಬೋರ್ಡ್ ಐಕ್ ಮಕ್ಕ ಕೂಡ ಇಲ್ಲಡ್ ಬರ್ರೆ ಅಪ್ಪಡ ವಾಶ್ರೂಮ್ ಲಾಡೋದು ಇಲ್ಲಿ ಇಜ್ಜತೆ ಬೈಕ ಪಡೆದು ಮಲ್ಪುಗಕ್ಕ ವೈಟಿ ಆಫೀಸ್ ಇತ್ತೆ ಪೆಟ್ಟ ಆಪುಡ ಸಂಪು ಅನ್ಬಿಡಿ ಅರ್ನಲ್ವ ಮಲ್ಪುಗ ರಂಜಿತ್ ಬಂದಿಂದ ರಂಜಿತ್ ಜಾಗದ ದೀತರ ವೈಟಿ ಆಫೀಸ್ಗೆ. ನೋ ನೋ ಓಕೆ ನಂದೀಶ್ ಅವರೇ, ನೀವು ಸಪೋರ್ಟ್ ಮಾಡಿ ನಮ್ಗೆ. ಕನ್ನಡ ಭಾಷೆಯಲ್ಲಿ ಡಾಕ್ಟರೇಟ್ ಪದವಿ ಹೌದಾ ಪಿ ಎಂ ಎಫ್ ಅವರೇ? ಆಗ್ಬೋದು ನೀವು ಅದರಲ್ಲಿ ಅದು ನೀವೊಂದು ಇದಾಕಿದಾರಲ್ಲ, ನಿಮ್ದು ಮನೆ ಗೃಹ ಪ್ರವೇಶದ ಹಾಕಿದ್ದೀರಲ್ಲ, ಅದ್ರಲ್ಲಿ ನೀವಿದ್ದೀರಾ ಪಿ ಎಂ ಎಫ್ ಅವರೇ? ಆದರ್ಶ್ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಇತ್ತೆ ಬೊರ್ಚಿ ಅಕ್ಕ ಆಕಾಶ ಬೂರುನು ಎಲ್ಲ ಇತ್ತೆ ಬೊರ್ಚಿ ಅಕ್ಕ ಆಕಾಶ ಬೂರುನು ಅವು ಎಲ್ಲಂಜಿ ಬೂರಣ ಅವು ಸಾಡ್ನಿ ಪಾಡ್ನಿ ಮಾರಣ ಪದ್ಯ. ಆದರ್ಶ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದೆ, thank you. ಸಂಪು ಚಾಂಡೆ ದಾದ ತಿಂಡಿ ಏಕೆನಂದುಳ್ಳಿರು ಶಾಂತ ಸಿಸ್ ಏ ಸುಡುಪಿ ಬತ್ತೇರು ಪದ್ರಾಡ್ ಬರೋದುಳ್ಳೇರು ಊರು ಬಡ್ದು ಪದ್ರಾಡ ಎ ಎಸ್ ಆದರ್ಶ್ ಅವರು ಸಪೋರ್ಟಿಂಗ್ ಹೇಳಿದ್ದಾರೆ. Thank you Adarsh, thank you. ನಾನೊಬ್ಬ ಅಮಾಯಕ ಸೈಡಲ್ಲಿ ಬಂದೆ, ನನ್ನ ನಂಬಿ ಪ್ಲೀಸ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ ಎ ಎಸ್ ಉಡುಪಿ ಅವರು. ನೋಡಿ, ಎ ಎಸ್ ಉಡುಪಿಯ ಚಾನಲ್ಗೆ ಕನೆಕ್ಟ್ ಆಗಿ. ಮತ್ತೆ ಶಾಂತಸಿಸ್ ಇದ್ದಾರೆ, ರಂಜಿತ್ ಇದ್ದಾರೆ, ಮತ್ತೆ ನಂದೀಶ್ ಅವರು ಇದ್ದಾರೆ. ಎಲ್ಲರಿಗೂ ಒಬ್ಬರಿಗೊಬ್ಬರು ಗಿಫ್ಟ್ ಕೊಟ್ಟು ಬಿಡಿ, ಮತ್ತೆ ರಿಟರ್ನ್ ಮಾಡಿ. ಮತ್ತೆ ಇಲ್ಲಿ ಪಿ ಎಂ ಎಫ್ ಅವರಿದ್ದಾರೆ. ನಿನ್ನೆ ಬಿರಿಯಾನಿ ತಯಾರಿ ಯಶಸ್ವಿ ಆಗಲಿಲ್ಲ, ಈಗ ಆಫೀಸ್ ಬಗ್ಗೆ ಯೋಚನೆ ಹಾಕಿಕೊಳ್ಳುತ್ತಿದ್ದೆ. ಕನಿಷ್ಠ ಪಕ್ಷ ಇದನ್ನಾದರೂ ಯಶಸ್ವಿಗೊಳಿಸಬೇಕಲ್ಲ. ಅಲ್ಲ ಪಿ ಎಂ ಎಫ್ ಅವರೇ, ಬಿರಿಯಾನಿ ನಾಳೆ ಕೂಡ ಮಾಡ್ಬೋದು. ನಿನ್ನೆ ಶುಕ್ರವಾರ ಅಲ್ಲ, ನಾವು ತಿನ್ನುದಿಲ್ಲಲ್ಲ, ಅದಕ್ಕೆ ನಂದು ಸ್ವಲ್ಪ ತುಂಬಾ ಖುಷಿ ಆಯ್ತು ಬಿರಿಯಾನಿ ಕ್ಯಾನ್ಸಲ್ ಆದದ್ದು. ಬಿರಿಯಾನಿ ನಾಳೆ ಮಾಡುವ, ಆದಿತ್ಯಾರಲ್ಲ ನಾಳೆ, ನಾಳೆ ಬಿರಿಯಾನಿ ಮಾಡುವ. ಮತ್ತೆ ಆಫೀಸ್ ಬಗ್ಗೆ ಇದು ನಮ್ಮದೊಂದು ಕನಸು, ಆಫೀಸ್ ಡ್ರೀಮ್, ಅದು ಡ್ರೀಮ್ ಪ್ರಾಜೆಕ್ಟ್ ನಮ್ದು. ಅದು ಈಗ ಯಾವಾಗ ನನಸಾಗ್ತದೆ ಅಂತ ನಮಗೆ ಬಿಲ್ಕುಲ್ ಗೊತ್ತಿಲ್ಲ. ಅದು ನಾವು ಸುಮ್ಮನೆ ಮಾತಾಡೋದು ಹೀಗೆ. ಈಗ ವಾಶ್ರೂಮ್ ತನಕ ಬಂತು, ಮತ್ತೆ ಇಲ್ಲಿ ಏನೇನ್ ಬೇಕಂತ ನೋಡುವ. ನಿಮ್ಗೆ ಏನಾದ್ರೂ ಐಡಿಯಾ ಇದ್ರೆ ಕೊಡಿ, ಮತ್ತೆ ನೋಡುವ. ವಾಶ್ರೂಮ್ ದಾಯಿಗೆ ನಿಗೆ ಬೇಲೆ ಜಾಸ್ತಿ ಅಲ್ಲ ಪೋಜೆಪ್ಪೆರೆ. ಏ ಎಸ್ ಬೇಲೆ ಜಾಸ್ತಿ ಇತ್ತು IT office ಪೋಜೆಪ್ಪಲಿ ಅವಳು. ಶಾನ್ ದೋಸೆ ದೋಸೆ ಎಂಕ್ ಮನದೊಲ್ಲೇರು ರಂಜಿತ್ರೆ ವಾಶ್ರೂಮ್ ಉಡಾಜಿ ರಂಜಿತಿ ವಾಶ್ರೂಮ್ ಉಡಾಯಿಜಿಗೆ ಬೈಕಂಬಡ್ದ 17 ಎಕರೆ ಉಂಡಕ್ಕ ಐಕ್ ಬನ್ನಿ. ಓ ಅಂದೆ 17 ಎಕರೆ ಏರ್ನ ಬುದಾರ್ ಉಂಡು ಅವು ಬಲ್ಲೆ. ರಂಜಿತ್ ಬೈಕಂಬಾಡಿದ 17 ಎಕರೆ ಉಂಡುಗೆ. ಐಕ್ ಬನ್ನಿ. ಐಟ್ ಒಂಜಿ 2 ಎಕರೆ ನಮ್ಗೆ ವಾಶ್ರೂಮ್ ಬೋಡವು ಮಾರ್ರೆ. 2 ಎಕರೆ ವಾಶ್ರೂಮ್ ನೆ ಮಲ್ಪಡವು ನಮ್ಮ. ಆದಷ್ಟು ಬೇಗ ಚಾನಲ್ ಮೋನ ಆಗ್ಲಿ, ನಿಮ್ಮ ಕನಸು ನನಸಾಗಲಿ. Thank you, thank you ಉಡುಪಿಯವರೇ, thank you. ಅದೊಂದು ಅದು ಸ್ವಲ್ಪ ಕಷ್ಟ ಉಂಟು ಉಡುಪಿಯವರೇ, ಚಾನಲ್ ಮೋನ ಆಗುದನ್ನ ಭಯಂಕರ ಕಷ್ಟ ಉಂಟು. ಹೌದು, ನನ್ನ ಮನೆ ಬೆಚ್ಚಗಾಗುವ ವಿಡಿಯೋದ ಬೆಚ್ಚ ಆಗುವ ವಿಡಿಯೋದಲ್ಲಿ ನಾನಿದ್ದೇನೆ. ಹೌದಲ್ಲ, ನೀವು ಯಾರು ಅದರಲ್ಲಿ? ಇಬ್ಬರಿದ್ದೀರಲ್ಲ, ಕೋಟ್ ಹಾಕಿಕೊಂಡು ಸೂಟ್ ಹಾಕಿಕೊಂಡು, ಆದ್ರೆ ಯಾರು ನೀವು? ಆದಷ್ಟು ಬೇಗ ಚಾನಲ್ ಮೋನು ಆಗ್ಲಿ. ಓಕೆ ಓಕೆ, ಇದು ಸಪೋರ್ಟಾ, ಸಪೋರ್ಟಿಂಗ್ ಮೆಸೇಜಾ? Thank you. Swathi sis ಬಂದ್ರು, welcome Swathi sis, welcome. ಆದಷ್ಟು ಬೇಗ like done. Thank you, thank you. ನಾನು ಕನ್ನಡ ಭಾಷೆಯಲ್ಲಿ ಯಾವುದೇ ಡಾಕ್ಟರೇಟ್ ಮಾಡಲಿಲ್ಲ, ಆದ್ರೂ ಕನ್ನಡ ಚಂದ ಟೈಪಿಂಗ್ ಮಾಡ್ತೀರಾ ನೀವು. ಸ್ವಾತಿ ಅಡ್ಡ ಬಿದ್ದೆ ಅಂತ ಹೇಳ್ತಾ ಇದ್ದಾರೆ ಉಡುಪಿ. ಸ್ವಾತಿ ಮುತ್ತಿನ, ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ, ಮೆಲ್ಲ ಮೆಲ್ಲನೆ ದರಗಿಳಿಯೇ. ಸ್ವಾತಿ ಸಿಸ್ ಎಂಚೊಲ್ಲರ್ಗೆ ಸಂಪತ್ಗೆ ಏನೊಂದು ಓ ಅದನ್ನ ಓಕೆ. ಎನ್ನ ಊರುದಾರು ಬತ್ತೇರು ಸ್ವಾತಿ ತಂಗಿ. ಹೌದಾ, ಇನ್ನೋಡ್ದಾರಾ? ಹಾಯ್ ಸಂಪು ಪನೊಂದುಲ್ಲೇರು ಸ್ವಾತಿ. ಸ್ವಾತಿ ಸಿಸ್ ಏಸ್ ಅವರು ಸೂಪರ್ ಪನೊಂದುಲ್ಲೇರು. ಎನ್ನ ಪುದರು ಪಂಡಿಜಾರು ಪಂಡೆ ಪಂಡೆ ಸಂಪತ್ತು ಸಂಪ ಸ್ವಾತಿ ಸಿಸ್ ಸಂಪತ್ತಿರನ್ಕೆ ಏನೊಂದುಲ್ಲೇರು ಅವೇ ಪಂಡೆ. ಈರ್ನ ಪುದರ ಈರು ದಾದ ಮಲ್ಪೊರಿತೆ ಪಲ್ಲೆ ಸಂಪತ್ ಈರ್ ದಾದ ಅನ್ಪ್ಲೆ ಗೊತ್ತಿಲ್ಲ. ಈರ್ ಈರ್ನ ಊರು ದಾಡೆ ಬೈಕಂಬಾಡಿಗೆ ಶಿಫ್ಟ್ ಆಲೆ. ಅವಳೆ ನಮ್ಮ ವೈಟಿ ಆಫೀಸ್ ಮಲ್ಕೊ 17 ಎಕರೆ ಉಂಡಿಗೆ ತಮಾರೆ ರಂಜಿತ್ನ. 17 ಎಕರೆ 1 ಎಕರೆ 17 ಎಕರೆ 1 ಎಕರೆ ವಾಶ್ರೂಮ್ ಮಲ್ಪೋಡು ಸಂಗೀತ. ವಾಶ್ರೂಮ್ 2 ಎಕರೆ ಬೋರ್ಡು ಮಾರ್ರೆ ಪ್ರಸದಣ್ಣ. ವಾಶ್ ಜನ ಅವಳು ಬೇಲೆ ಜಾಸ್ತಿ ಆಯ್ತು. ಒಂಜಿ ಐನ್ ಅಂತಸ್ಥಾನ ಕಟ್ಟೊಚ್ಚ ಮಾರ್ರೆ. ವೈಟ್ ಆಫೀಸ್ ಪಂಡ ಸುಲಭನ, ಒಂಜಿ ಬಿಲ್ಡಿಂಗ್ ಟಾಪುಜಿ ಐನ್ ಅಂತಸ್ಥಾನ ಬೋರ್ಡ್ ಆಪುನು. ಉಡುಪಿದಾರ್ ನಮಸ್ತೆ, ಯಾಲ್ನ ಉಡುಪಿ ಪನಂದುಲ್ಲೇರು. ಪ್ರಸಾದ್ ವಾಶ್ರೂಮ್ ಅರ್ಜೆಂಟ್ ಬತ್ತಂಡ ಪೋರೆಲ ಆಪುಡತೆ ವೈಟಿದ ಲಡಯಾನಗ ಎರೆಗಾಡಲ ಅರ್ಜೆಂಟ್ ಮುಖ್ಯ ನಾವು ಒಂದು ಫಸ್ಟ್ ವಾಶ್ರೂಮ್ ತೂಡು. ಮದುವೆಯ ಈ ಬಂದ ಅನುರಾಗದ ಅನುಬಂಧ, ಏಳೇಳು ಜನುಮದಲು ಮೀರದ ಸಂಬಂಧ. ಎಸ್ ಆರ್ ಅಣ್ಣೆ ತೆಲ್ತೊಂದುಲ್ಲೇರಾ ಎಂಗ್ ನೆರೊಂದುಲ್ಲೇರ ಎಂಗ್ ಗೊತ್ತಾಪುಜಿ, ಕೋಪ ಪಾಡ್ದಿರಾರ್ ಮಾತ್ರ. ಬಿರಿಯಾನಿ ಮಲ್ತಿ ಬೊಕ್ಕ ಎನನ್ ಲೆಪ್ಪುಲೆ. ಓಕೆ ಓಕೆ, ಬಿರಿಯಾನಿ ಮಲ್ ಏ ಕೋಡೆ ಬಿರಿಯಾನಿ ರಾಹುಲ್ ಮಲ್ಪುವ ಬನ್ನಿ. ರಾಹುಲ್ ಪನ್ನಿ ಎನ್ನ ಲೆಕ್ಕೊಡು ಬಿರಿಯಾನಿ ಕೋಡೆ ಪಂದ್ ಲಾವ್ ಪಂಡ ಮಾರ್ರೆ. ಲಾಸ್ಟ್ ನಾ ದಾದ ಮಂತಿರ್ಬೋದು ನಾವು ಮಟನ್ ಬಿರಿಯಾನಿ ಅವು ಪಂಡೇರು ಮಟನ್ ಬಿರಿಯಾನಿ ಆದ್ ಆ ನಂಗೆ ಆರು ಪನ್ನಿ ದಾದು ಗೊತ್ತಿನ ಒಂಜಿ ಪ್ಲೇಟ್ ರಡ್ಡು ಸಾರ ಪನ್ನಿ ಮಾರ್ರೆ. ಏರ್ಲ ಬೊರ್ಚೆ ಬನ್ನಿ ಮಟನ್ ಬಿರಿಯಾನಿ ಐಕಿತ್ತೆ ಬಿರಿಯಾನಿ ಬೊರ್ಚಿ ತೋಜು ನಿಂಕ್. ಸ್ವಾತಿ ಸಿಸ್ ಆರ್ಟ್ ಕೊರೊಂದುಲ್ಲೆರ್ thank you. Swati ಅಕ್ಕ ಚಾಪಡಿ ಎರಕೆಂದುಲ್ಲೆರ್ ಸಂಪು. ತಪ್ಪಲೆಡು ಉಲೈ ಎನ್ನ ಮೊಬೈಲ್ ದಾದಿ ಏಪ ಒಂಚೂರು ಜಾಗ್ರತೆ ಪುಜ ಈರ್ ಪನ್ಪರ್ ಪ್ರಸನ್ನ ಎನ್ನ ವಾಷಿಂಗ್ ಮಿಷಿನ್ಗೆ ಮೊಬೈಲ್ ಬೂರ್ದು ಕಲಡಿದು ಪೋತುಂಡು ಮೊಬೈಲ್ ಗೊತ್ತುಂಡೆ ಎನ್ನ ಅವಸ್ಥೆ ಕೆಂಡ ಇತ್ತೆತ್ತ ಒಂಜಿ ಒಂದು ಮೊಬೈಲ್ ದೇತು ನೋಡು ದುಂಬುದ. ಎಸ್ ಅವರು ತೆಲ್ಪುವೆರು ಚಾಪ ಆಂಡೆ ಸಂಪು ಬ್ರೋ ಈರ್ನ ಆಂಡೆ ಚಾಂಡಗೆ ಸ್ವಾತಿ ಸಿಸ್ಕೇನೊಂದಿಲ್ಲ ಚಾಂಡಗೆ ವಾಶ್ರೂಮ್ ಜಪ್ಪೆರೆ ಅಪ್ಪಣೆ ಜಪ್ಪೆರೆ ಜಪ್ಪೊಲಿ ಆತ ಶೋಕ್ ಮಲ್ಪ ಎಂಗುಲು ವಾಶ್ರೂಮ್ ಅಲ್ಪ ಬೆಡ್ ಪೂರ ಒಂದು ದೀಪ ಒಂಜಿ ಸೋಪ ದೀಪ ಜಪ್ಪುನಕ್ಲೆ ಜಪ್ಪೊಲಿ ಪೋದು. ರಂಜಿತ್ ದಾನಂದೇ ಮೂಲು ಮರ್ಲು ಕಟ್ಟುಂದೆ ಈ ಸಂಪೂರ್ಣ ಮೆಸೇಜ್ ಆಯ್ತು. ಪ್ರಸಾದ್ ಹೊಸ ಮೊಬೈಲ್ಗೆ ತೊಲ್ನೆ ಪನೊಂದುಲ್ಲೇರು ಸ್ವಾತಿ ಸಿಸ್. ಸ್ವಾತಿ ಬರ್ಸ ಜೋರುಂಡ ಅಲ್ಪ ಆಕೆನೊಂದಿಲ್ಲ ಕಷ್ಟಪಟ್ಟರೆ ಮಾತ್ರ ಗುಲಾಬಿ ಟೀಚರ್ ಲೆಕ್ಕ ಹೇಳಿಕೊಡೋದು ಅನ್ನಂದು ಈ ದಿನ ಲೆಕ್ಕ ಎಂಚ ಬಂದು ಕೊರ್ಪೇರು ನಿಕುಲು ಶಾಲೆ ಪೋನಾ ಪೋತು ಜರ್ ಮಾರ್ರೆ ಉಡುಪಿ ಇತ್ತೆ ಲೆಕ್ಕಕ್ಕೇನೊಂದುಲ್ಲಾರ ಗುಲಾಬಿ ಟೀಚರ್ಡ. ಓಕೆ ಸ್ವಾತಿ ಅವರೇ ಅಂತ ಹೇಳ್ತಾ ಇದ್ದಾರೆ ತೆಲ್ಪೇರು ಕೂಡ. ಇಜ್ಜಿ ಇತ್ತೆ ಜೊಮ್ಮುಂಡು ಜೊಮ್ಮುಂಡು ಆ ಜೊಮ್ಮುಂಡು ಇತ್ತೆ. ಸ್ವಾತಿ ಸಿಸ್ ಪ್ರಸಾದ್ ಅಂತ ಹೇಳ್ತೊಂದುಲ್ಲೇರು. ಮದುವೆ ಈ ಬಂದ ಸಾಂಗ್ ತುಳುಟು ಬಂತೀರ ಅಂದೆ ಎಂಚ ಬಂತೀರಿ ತುಳುಟು ಮದಿಮೆದಾಯಿ ಬಂದಿದ್ದು ಎಂಚಿನ ಪಾಡ್ಲೆ ಗೊತ್ತುಂಡ ರಿಲಿಕ್ಸ್ ಗೊತ್ತುಂಡ ಪಾಡ್ಲೆ. ಸ್ವಾತಿ ಗರದಿ ಮಜಲ್ ಮಳೆ ಹನಿಯೇ ಪನದುಲ್ಲೇರು ಸ್ವಾತಿ ಗಾರದಿ ಮಜಾಲು ದಾದನ ಮಾರ್ರೆ. ಸ್ವಾತಿ ಅಟಿಲ್ ಮಲ್ಪರೆ ಇಪ್ಪಡು ಸಂಗೀತ ಅವರು ಓದ್ಯಾರು thank you Prasanna ಅಟಿಲ್ ಮಲ್ಪರೆ ಯಾನೆ ಓಕೆ ಓಕೆ ಹೊಸ ಹೊಸ ರೆಸಿಪಿ ತಿಂದ ತಿನ್ನೋಲಿ ಹೆಂಗ್ ಉಜ್ಜಂದ್ ಹೆಂಗ್ ಗೊತ್ತು ಜಾನ್ ಅಟಿಲ್ ಮಲ್ತು ಪಾಡುವೆ ಓಕೆ. ಯಾನ್ ಶೆಫ್ ಅಪ್ಪಗ ಶೆಫ್ ಸಂಗೀತ ಅಪ್ಪೆ ನಾವೇ ಆಸ್ ಉಡುಪಿ ಏಸ್ ಉಡುಪಿ ಏರು ಆರು ಉಡುಪಿದಾರಿಯೇ ಇಲ್ಲಿ ಉಡುಪಿದಾರತೆ ಅರುಣ್ ಬ್ರೋನಾ ಅನ್ನಂದ Arun Arun lucky Arun lucky Arun ನಾನು ಅವನೇ ನಂಬಿ ಅಂತ ಹೇಳ್ತದೆ. ಮದುವೆ ಈ ಬಂದ ಸಾಂಗ್ ಅನ್ನು ತುಳುಟು ಪಂತೇರು ಅಂದತೆ ಓಲುಂಡಿಯೇ ಪಾಡ್ಲೆ ತುಕ್ಕ ತುಳುಟು ಎಂಚ ಪಂತೇರು ಬೊರ್ಚಿ ರಂಜಿತ್ ಸುಳ್ಳು ಪನ್ಪಿನಿ ಪೂರಲ ನಮ್ ನಂಬೊರ್ಚಿ ಅಲ್ನ ಏರ್ನಯೇ ಸಂಪು ಏರ್ ಸುಳ್ಳು ಪನ್ಪಿನಿ ಉಂಡು ಉಂಡು ಅವು ಚಾನಲ್ ಅರುಣ್ ಅವು ಅರುಣ್ ಚಾನಲ್ ಅವು ಡಿಲೀಟ್ ಆತುಂಡು ಯಾರ್ನ ಅವು ಚಾನಲ್ ಪೋಂಡಿ ಅವು ಐಟಿ ತಕುಲು ದೇಯ್ದೀರ ಐಕೆ ಪನ್ಯಾನ್ ವೈಟ್ ಆಫೀಸ್ ಒಂಜಿ ಮೂಲು ಬೋರ್ಡ್ ಪನ್ಯಾನ್ ಎಂಕುಲು ಫಸ್ಟ್ ವೈಟ್ ಆಫೀಸ್ ಕಟ್ಟುನ ಬೊರ್ಚಿ ವಾಶ್ರೂಮ್ ಫಸ್ಟ್ ಕಟ್ಟುಗ ವಾಶ್ರೂಮ್ ಲ ಕಟ್ಟೋಡು ಬೊಕ ಅವ್ಲು ಒಂಜಿ ಮಲ್ಲ ಅಟಿಲ್ಲ ಕೊನೆಲ ಮಲ್ಲ ಆವೊಡು ಒಂದು ನಮಕ್ ಪೂರ ಒಣಸ್ ಪೂರ ಬೊರ್ಚಿ ಅವ್ಲು ಒಂಜಿ ಕ್ಯಾಂಟೀನ್ ದ ಲೆಕ ಮಲ್ಲ ಮಲ್ಪೊಡು. ನಮ್ಮಿಸ್ ಅವ್ರು ಬಂದ್ರೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮಿಸ್ ಹಬೀಸ್ ಅವರು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮಿಸ್ ಅವರೇ ನಿನ್ನೆ ನಿಮ್ದು ಲೈವ್ ಇರ್ಲಿಲ್ವಾ ಮಧ್ಯಾಹ್ನ? ನಾನು ಕೇಳಿದೆ ರಕ್ಷಾ ಸಿಸ್ನ ಹತ್ರ, ಇಲ್ಲ ಅಂತ ಹೇಳಿದ್ರು ಅವರು ಕೂಡ ಅವರ ಲೈವ್ಗೆ ಹೋಗುವಾಗ ಮಧ್ಯಾಹ್ನ ಇರ್ಲಿಲ್ಲ ಅಲ್ಲ. ನಾನು ಕಾಲೇಜಿಗೆ ಹೋಗುತ್ತಿದ್ದೇನೆ ಬಾಯ್ ಬಾಯ್ ಅಂತ ಹೇಳಿ. PMF ಅವರೇ ಬಾಯ್ ಬಾಯ್. ನಿಮ್ಗೆ ಸಾಧ್ಯ ಆದ್ರೆ ನಮ್ಗೆ ವೈಟ್ ಆಫೀಸ್ಗೆ ಸ್ವಲ್ಪ ಸಹಾಯ ಮಾಡಿ ಆಯ್ತಾ PMF ಅವರೇ. ಓಕೆ ಬಾಯ್ PMF, ಮತ್ತೆ ಬನ್ನಿ ಸಂಜೆ. ಅಯ್ಯ ಎಂಚನ ಅರುಣ್ ಬ್ರೋ ಯಾನ್ ಇತ್ತು ಸಬು ಮಲ್ಪೆ ನಾನು ಮಲ್ಪ್ಲೆ ಮಲ್ಪ್ಲೆ ನೋಡಿ AS ಅವರಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಆಯ್ತಾ. AS ಅವರಿಗೆ ನೋಡಿ ಪಿನ್ ಐಡಿಗೆ ಗಿಫ್ಟ್ ಕೊಡಿ ಆಯ್ತಾ. ಅವರದ್ದು ಒಂದು ಚಾನಲ್ ಹೋಗಿದೆ. AS mutton ಮಟನ್ಗೆ ಮಟನ್ ಬಿರಿಯಾನಿ ಇತ್ತೀನಿ ಕೋಡೆ ಅವು ಕ್ಯಾನ್ಸಲ್ ಆನ್ ಮಾರ್ರೆ. ಮದುವೆಯ ಬಂದ ದೋಸೆದಾನು ಬಂದ ವಾವ್ ಸಂಪತ್ ಎಂಚಿನೇ ಮ್ಯೂಸಿಕ್ ಡೈರೆಕ್ಟರ್ ಪಣ ಉಂದಿ ಗುಡ್ ಅಂತ ಹೇಳ್ತಾ ಇದ್ದೆ ನಮ್ಮಿಸ್ ಅವರು. ನಮ್ಮಿಸ್ ಅವರೇ ಕಾಫಿ ಆಯ್ತಾ ನಿಮ್ದು, ಚಾ ಆಯ್ತಾ? ನಮ್ಮಿಸ್ ಖ್ಯಾತಿಯ ಹಾಬೀಸ್ ಅವ್ರು ಬಂದ್ರು ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಸ್ವಾತಿ ಎಂಕ್ ಕನೆಕ್ಟ್ ಅಲ್ಲಿ ಯಾನೆ ರಿಟರ್ನ್ ಮಲ್ಪೆ ಒಂದು ಮುರಾಣಿ ಮಲ್ತೀನಿ ಪೊಸತ್ ಪನೊಂದುಲ್ಲೆ ಅಂದ್ ಪೊಸತ್ತವ್ ಪೊಸತ್ತವ್. ರಂಜಿತ್ ಹಾಯ್ ಪನೊಂದುಲ್ಲೆರ್. ಸಂಪತ್ ಸಂಪತ್ ಹಾಯ್ ಪನೊಂದುಲ್ಲೆ ರಂಜಿತ್ ಪಂದ್ ರಂಜಿತ್ ಪ್ರಸಾದ ತೆಲ್ಪುವೆರು ನೀನನ್ನ ನನಗೆ ಬರಲ್ಲ ಮಾತಾಡಬೇಡ ನೀನು ಆಯ್ತಾ ಯಾರ್ ನಾನಾ ನಮ್ಮಿ ಸಾರಿ ನಾನಾ ನಾನ್ ಬರ್ತೀನಿ ನಿಮ್ಮ ನಿಮ್ಮ ಲೈವ್ ಇಲ್ಲ ಯಾನ್ ಕನೆಕ್ಟ್ ಆಯೆ ಅರುಣ್ ಬ್ರೋ ಬೇಗ ಚಾನಲ್ ಗ್ರೋ ಆವಡ್ ಪನೊಂದುಲ್ಲೆರ್ ಸ್ವಾತಿ ಸಿಸ್ನ ಈರ್ನ ಆಸೆದ ಲಕ್ಕನೆ ಆವಡ್ ಅನ್ನ ಚಾನಲ್ ಬೇಗ ಗ್ರೋ ಆವಡ್ ಅದು ಬರೀ ಎಂಕುಲ್ಲೊಲ್ಲ ಎಂಕ್ಲೆಲ ಒಂಜಿ ಆಶೀರ್ವಾದ ಕೊರ್ಲೆ ಸೂಪರ್ ಪನೊಂದುಲ್ಲೆರ್ ಉಡುಪಿ ಶಾನ್ ಪೋಯಿನಾ ಏ ಶಾಂತ ಸಿಸ್ ಪೋಯಿನಾ ಶಾಂತ ಸಿಸ್ ಶಾಂತ ಸಿಸ್ ಸಾನ್ವಿಂದ ಪದ್ಯನೆ ಮದಿಮೇಗ್ ಪೊಣ್ಣಿಜ್ಜಿ ನಮ ಪ್ರಾಯಲ ಉಂತುಜಿ ಓಲು ನಾಡಂದಲ ಪೊಣ್ಣು ತಿಕ್ಕುಜಿ ಪನೊಂದುಲ್ಲೆ ಅವೊಂದು ಏ ಅವು ಸರಿ ಸಾನ್ವಿ ಅಲ್ಲ I think ರಾಘವರ್ಪುಜಿ ನಮಿಸ್ ಅವ್ರು ಸೂಪರ್ ಹೇಳ್ತಾ ಇದ್ದಾರೆ ಮುಲ್ಪಲ ಚೊಂಬುಂಡು ಸ್ವಾತಿ ಬೊಕ್ಕ ಸಮಾಚಾರ ಪನೊಂದುಲ್ಲೆರ್ ಸಂಪತ್ ಉಡುಪಿ ಸಿಸ್ ಬಂದ್ರು good morning sis welcome welcome Anu sis welcome Namis ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಅನು ಕೂ ಅಂತ ಹೇಳ್ತಾ ಇದ್ದಾರೆ ನಾನೆತ್ತೆ ಜಂಜಿ ಪತ್ತೆರ ಪೋಪೇರ್ ಮುಗುಳು ನಮ್ಮಿಸ್ ಈಗ ಸಬ್ಬಾದೆ ನೀವು ಸಬ್ಬಾಗಿ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಹಾಯ್ ಉಡುಪಿ ಅಂತ ಹೇಳ್ತಾ ಇದ್ದಾರೆ ಏರು ಉಡುಪಿ ಹಾ ಒಂದು Udupi sis Anu sis Nammi is good ಅಂತ ಹೇಳ್ತಾ ಇದ್ದಾರೆ ನಮ್ಮಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ thank you Nammi sister sister Nammi sister thank you Nammis ಅವರೇ ಕಾಫಿ ಆಯ್ತಾ ನಿಮ್ದು ಚಾ ಆಯ್ತಾ ಎಂತ ತಿಂಡಿ ಹಾಯ್ ಎ ಎಸ್ ಅಂತ ಹೇಳ್ದೆ ನಿಂಗೆ ನಾನು ಮೊದಲೇ ಸಬ್ಬ ಆಗಿದ್ದೇನೆ ರಂಜಿತ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮಿಸ್ ಅವರು ಅನು ಬೊಲ್ಪೊಡ್ಚಿ ಪ್ಲೀಸ್ ದಾಯಿ ಬುಳಿಪು ನಾನು ಪೋಲ್ ಬುಳಿಪು ನಾನು ರಾಹುಲ್ ಬಂದ್ರ ಆ ಬಿರಿಯಾನಿ ಇಂದೇ ರಾಹುಲ್ ಇಂದೇ ಊರೆಲ್ಲ ಬಿರಿಯಾನಿ ಕೇನೊಂದುಲ್ಲೆರ್ ಮಾಡೆರ ಕೋಡೆ ದಾನೆ ಬಿರಿಯಾನಿ ಕ್ಯಾನ್ಸಲ್ ಆಯ್ನೆ ಪೂರೆಲ್ಲ ಒಂಜೇ ಪಾತೆರ ಬಿರಿಯಾನಿದ ಇತ್ತೆ ಈರೆ ಉತ್ತರ ಕೊರಡು ರಾಹುಲ್ ಹಾಯ್ ಬರೋದಿಲ್ಲ ರಾಹುಲ್ ಎ ಎಸ್ ತೆಲ್ತೊಂದುಲ್ಲೆರ್ ನಮ್ಮಿಸ್ ಸಪೋರ್ಟಿಂಗ್ ಉಲ್ಲೇರು ಪಕ್ಕ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ನಮ್ಮಿಸ್ ಮತ್ತೆ ರಾಹುಲ್ ಲೈಕ್ ಡನ್ ಅಂತ ಹೇಳ್ತಾರೆ thank you Rahul thank you Rahul ಅವರೇ ಕಾಫಿ ಆಯ್ತಾ ನಿಮ್ದು ಚಾ ಆಯ್ತಾ ತಿಂಡಿ ಆಯ್ತಾ ಎಂತ ತಿಂದ್ರಿ ಆಸ್ ಉಡುಪಿಗ್ ಪೂರೆಗ್ಲ ಕನೆಕ್ಟ್ ಆಲೆ ಅಂದ್ ಎ ಎಸ್ ಉಡುಪಿಗ್ ಪೂರೆಲ್ಲ ಕನೆಕ್ಟ್ ಆಲೆ ನಮ್ಮಿ ಸೋಬಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಕೊಂಕಂದಿ ಪನೊಂದುಲ್ಲೆರಾ ಆರ್ ಕೊಂಕಣೇರಾ ನಮ್ಮಿ ಸ ಕೊಂಕಣೇರಾ ಓ ಅಂಚ ಮೇರ್ ನಮ್ಮ ಮೇರ್ ಪ್ರಸನ್ನ ಆಚಾರ್ಯ good morning good morning Rahul ಅವರೇ ಗುಡ್ ಮಾರ್ನಿಂಗ್ welcome welcome ನಿಮ್ಗೆ ಅನು ಅಕ್ಕ ಹಾಯ್ ಅಂತೇಳಿ ಹೇಮಂತ್ ಬಂದ್ರು ಹೇಮಂತ್ ಮದುವೆಯ ದೋಸೆದ ಬಂದ ಕಡೆಪಿ ಕುಲ್ನಾಗ ಪೊಸತ್ ಸಾಂಗ್ ಪನೊಂದುಲ್ಲೆರ್ ಮದುವೆಯ ದೋಸೆದ ಬಂದ ಕಡೆಪಿ ಕುಲ್ಲನಾಗ ಪೊಸತ್ ಎ ಎಸ್ ಉಡುಪಿ ಪ್ರಸಾದ್ ಬೊಲ್ಪುಂದು ದಾಯಿಗೆ ಮಾರ್ರೆ ಪನೊಂದುಲ್ಲೆರ್ ಆರ್ನೆಲ್ಲ ಪೇಂಟ್ ಆವೊಂದುಂಡು ಬುಳಿಪುಂದಾಯಿ ಓಕೆ ನಮ್ಮಿಸ್ ನಿಮ್ಮ ಲೈವ್ ಯಾವಾಗ ನಮ್ಮಿಸ್ ಅವರೇ ಲೈವ್ ಇದು ಟೈಮಿಂಗ್ಸ್ ಬರೆಯಿರಿ ಹೇಮಂತ್ ಹಾಯ್ ಅಂತ ಹೇಳ್ತಾ ಇದ್ರು ಉಡುಪಿ ಸಿಸ್ ಯಾನ ಅತ್ತಾನು ಈ ಬುಲ್ಪುನು ಪನೊಂದುಲ್ಲೆರ್ ಚಾಂಡಕ್ಕೆ ಏನೊಂದುಲ್ಲೆರ್ ಹೇಮಂತ್ ಅನು ಪನೊಂದುಲ್ಲೆರ್ ಹೇಮಂತ್ ಎನ್ನ ನೈಟ್ ಲೈವ್ ಉಂಡು ತೂಲೆ ಎಲ್ಲರೂ ಅಂತ ಹೇಳ್ತಾರೆ ಇವರದ್ದು ನೈಟ್ ಲೈವ್ ಉಂಟಂತೆ ಆಯ್ತಾ ಆ ಇನಿ ಕಾಣೆ ಮಲ್ದಿಜಾರೆ ಉಡುಪಿ ಲೈವ್ ದುರ್ಗಕ್ಕ ಓಲೇರು ಪಾತೆರ್ನ ಕೇನುಜಿ ಹಾ ಅಂದೆ ಅನ್ ಪಾತೆರ ಕೇನುಜಾ ಓ ನಾನು ಸಂಜೆ ಮಾಡಿದ್ದೆ ಲೈವ್ 7 ಗಂಟೆಗೆ ನಿಮ್ದು 7 ಗಂಟೆಗೆ ಲೈವ್ ನಮ್ಮಿಸ್ ಅವರೇ ಮಾತೆರ ಚಾಪರಿಯರ ಬಲೆ ಚಾಪರ್ಕ ಬಂದು ಲೆತ್ತೊಂದುಲ್ಲೇರು ಕುಸಾಲ್ ಕಲಾವಿದರು ನಮ್ಮ ರಾಹುಲ್ ಅವರು ಲೆತ್ತೊಂದುಲ್ಲೇರು ಬಲೆ ಚಾಪರ್ಕ ಬಂದು ಅನು ಅಕ್ಕ ಪನೊಂದುಲ್ಲೇರು ಸಂಪತ್ ನಮ್ಮ ವೈಟು ಆಫೀಸ್ ಉದ್ಘಾಟನೆಗೆ ಎರೆಲ್ನೆಪ್ಪುಗ ಇಂಚಿನ ಚರ್ಚೆ ಮಲ್ಪುಗ ಬೊಕ್ಕ ಬೊಕ್ಕಾಪುಜಿ ಆ ಚರ್ಚೆ ಮಲ್ಪುಗ ಎರೆಲ್ನೆಪ್ಪುಗ ಪಲ್ಲೆ ಐತೆ ವೈಟು ಆಫೀಸ್ ಆತುಜಿ ಮಾರೆ ವಾಶ್ರೂಮ್ ದರೆ ಕೂಡ ಮಾತ್ರ ಬೈದೀನಿ ಆನಲ ಮಲ್ಲೆಜ್ಜಿ ಲೆಪ್ಪುಗ ಲೆಪ್ಪುಗ ಎರೆಲ್ನೆಪ್ಪುಗ ಪಲ್ಲೆ ಚರ್ಚೆ ಮಲ್ಪು ಎಂಜಿ ನಮಕ್ ಫಸ್ಟ್ ದಾದ ಗೊತ್ತುಂಡೆ ಆ ರಂಜಿತ್ ಇತ್ತೆ ನಮ್ಗೆ ಲೆಪ್ಪೆರೆ ಪೋರೆ ಗಾಡಿ ಪೊರ್ಚ ಮಾರ್ರೆ ಒಂಜಿ ನಾಲೈದು ಜನ ಒಟ್ಟು ಪೋಚೆ ಲೆಪ್ಪೆರೆ ಗೆಸ್ಟ್ ನಕ್ಲೇನು thank you ಪನೊಂದುಲ್ಲೆರ್ ಎ ಎಸ್ 2 ಗಂಟೆಗೆ ಇಲ್ಲದಿದ್ದರೆ 7 ಗಂಟೆಗೆ ಮಾಡ್ತೀನಿ ಓಕೆ ಓಕೆ ಸಿಸ್ 2 ಗಂಟೆಗೆ ಇರ್ಲಿಲ್ಲ ನಿನ್ನೆ 7 ಗಂಟೆಗೆ ಇತ್ತ ನನಗೆ ಗೊತ್ತೇ ಇಲ್ಲ ಸಿಸ್ ನಾನು ಬೇರೆ ಲೈವ್ಗೆ ಹೋಗಿದ್ದೇನೆ ಒಂದು ಸಪೋರ್ಟ್ ಮಾಡ್ಲಿಕ್ಕೆ ಇತ್ತು ಬೇರೆ ಜೆತ್ತರ ದುರ್ಗಕ್ಕಂದು ಯಾನ್ ಪಾತೆರ್ನ ಕೇಳು ಫಸ್ಟ್ ಪಲ್ನೆ ಸಂಪತ್ ರಂಜಿತ್ ಯಾನ್ ಬರ್ಪೆ ಗೆಸ್ಟ್ ಅದು. ಓ ಸಂಪತ್ ಬರ್ಪೆ ಗೆಸ್ಟ್ ಒಂಜಿ 2 ಲಕ್ಷ ಕೊರ್ಲೆ ಸಂಪತ್ ಗೆಸ್ಟ್ ಅದು ಬರ್ರೆ ಆತು ಕೊರಡು ಆಪುಂಡು ದಾಯೆ ವೈಟ್ ಆಫೀಸ್ ಅತೆ. ಯಾನ್ ದಾಯೆಗ್ ಬೊಲ್ಪುನು ಏರ್ ಜೆಂಜಿ ಪತ್ತೆರೆ ಏರ್ಲ ಇಜ್ಜಿ ಪಂದ್ ಬೊಲ್ಪುನ ನಮ್ಮಿ ಸರ್ ಸಪೋರ್ಟಿಂಗ್ ರಂಜಿತ್ ಓಕೆ ನಮ್ಮಿ ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಉಡುಪಿ ಸಂಪತ್ ಬ್ರದರ್ ಹಾಯ್ ಚಾಪರಿಯರ ಅಂತ ಕೇಳ್ತಾ ಇದ್ದಾರೆ. ಕಿಚನ್ ಗೀತಾ ಸಿಸ್ ಬಂದ್ರು, hi Geetha welcome welcome. ಅನು ಅಕ್ಕ ಓಲರ್ ಅಂತ ಕೇಳ್ತಾ ಇದ್ದಾರೆ, like done thank you Geetha sis. Geetha sis coffee ಕುಡಿದ್ರಾ, ಚಾ ಕುಡಿದ್ರಾ, ತಿಂಡಿ ತಿಂದ್ರಾ? ಮಾತ್ರ ಇಲ್ಲ ಕೋಳಿ ಬಿರಿಯಾನಿ ತಿಂದರೆ ಏನ ಟೇಸ್ಟ್ ಬಂತು. ಓಲ್ ಬಿರಿಯಾನಿ ತಿನ್ನಿ 2 ಸಾವಿರ ಪನ್ನಿಕ್ ಮಾತ್ರ ಬಿರಿಯಾನಿ ತಿನ್ನಂದೆ ಪೋತೀರು ಅವ್ಳು ಕುರಿದು ನಾಂದವು. ತಿಂಡಿ ಆಯ್ತಾ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಉಡುಪಿನ ಕಟ್ಟುದು ಪಾಡೋಡಿಯೇ ದಾಯೆ ಉಡುಪಿನ ದಯ ಕಟ್ಟುನು ಅನುಸಿಸ್ ದಯ ಕಟ್ಟುನು ಈರು ಪರಿಯರ ಅನು ಅಕ್ಕ ಎಂಕ್ ದೋಸೆ ಇರೆಗಿದಾದೆ. ಹಾಯ್ ರಾಹುಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಗೆಸ್ಟ್ ಸನ್ನಿ ಸನ್ನಿ ಲಿಯೋನ್, ಅಯ್ಯೋ ಪ್ರಸಾದ್ ಸನ್ನಿ ಲಿಯೋನು ನಮಕ್ ಒಡೆ ಪೋಡು ಮಾರ ಸನ್ನಿ ಲಿಯೋನ್ ಓಲನ್ ಗೊತ್ತುಂಡೇರಿಗ್ ರಂಜಿತ್ ಬ್ರೋ ಅವ್ಳು ರಂಜಿತ್ ಪೋದ್ಲೆ ಸಂಪತ್ ಬರ್ಪೇರಿಗೆ ಗೆಸ್ಟ್ ಅದು ಅಡು 2 ಲಕ್ಷ ತೊಲ್ಲೆ ಇತ್ತೇನೆ ಚಕ್ಕದೆ ತೊಲ್ಲೆ ಮಾರ್ರೆ. ಗೊಡ್ಡು ಬರೋದಿಲ್ಲ ಗೀತಾ ಸಿಸ್ ನೈಸ್ ಅಂತ ಹೇಳಿದೆ. ದಾಯಗಿ ಎ ಎಸ್ ಬರೋದುಲ್ಲೇರು Udupi sis. Kitchen sis supporting ಅಂದ್ರೆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಂಜಿತ್ ನಮ್ಮಿಸ್ ನಿರ್ಗಾಣ ಅಂತ ಹೇಳಿದೆ ಹೋದ್ರೆ ನಮ್ಮಿಸ್ ಸಿಸ್. ಕಿಚನ್ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಈರ ಅತ್ತು ದುರ್ಗಾ ಅಕ್ಕ ಬಕೇರಿಯೇ ಏರ್ ಬಕ್ಕ ಯಾನ್ ಹತ್ತುಡ ಬಕೇರಿ ಪಾತೇರ್ನ ಕೇನುಜಿ ಸೂಪರ್ ಪರಂದುಲ್ಲೇರು A S. Geetha sis supporting ಅಲ್ಲಿದ್ದಾರೆ thank you. ಬೊಕ್ಕ ರಮ್ಯ ಬರೋಡು ರಂಜಿತ್ ಬ್ರೋ. ರಮ್ಯ ಅವ ಅತ್ತು ಮೋಲ ಅವ ಏರು ಮೋಲಿಯೇ ಏರು ಗೊತ್ತುಂಡೆ ನಮ್ಮ ರಚಿತಾ ರಾಮ ಅವ ಏರಾವ ಪಲ್ನಿ ಇಂಕ್ ಒಪ್ಪಿಟ್ಟು ಸಂಪತ್ ಬ್ರದರ್ ಪಣೊಂದುಲ್ಲೇರು. ಉಡುಪಿ ಲೈವ್ ಯಾವಾಗ ಅಂತ ಕೇಳ್ತಾ ಇದ್ದಾರೆ, ಅವರದು ನಿನ್ನೆ ಮಾಡಿದ್ದಾರೆ ಲೈವ್. ಸಾನ್ವಿ ಸಾನ್ವಿ ನೊಂದ ಸಪೋರ್ಟಿಂಗ್ ಮೆಸೇಜ್ ಸಾನ್ವಿ. ಮದುವೆ ಈ ಬಂದ ಸಾಂಗ್ನ ತುಳುಟು ಪಂತಿನಿ ಈರು ತುಳುಟು ಬರೇನಾ ಯಾನ್ ಕನ್ನಡ ಬನ್ನಿ ಈರ್ ಕುಡೋರ ಬರೀಲಿ ತುಕ್ಕಂಚಣ್ಣ ಯಾನ್ ಪನ್ಪೆ ತುಳುಟು ಅಣ್ಣ ಕುಡೋರ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅನು ಇನಿಲ ಪೇಂಟಿಂಗ್ ಬೇಲೆ ಉಂಡೆ ಅಂದ್ ಉಂಡು ಇನಿಲ ಒಂಜಿ ಪಾವು ಹೆಚ್ಚ ಪಾಡುವೇರು ಪೋದ್ವಲೆ. ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ರಾಹುಲ್ ಅವರೇ ನಾವು ಒಂದು ವೈಟಿ ಆಫೀಸ್ ತೆಗಿತಾ ಇದ್ದೇವೆ ಈಗ. ಅಂದ್ರೆ ಈಗ ಒಂದು ಐಡಿಯಾ ನಮ್ದು, ಬೈಕಂಪಾಡಿಯಲ್ಲಿ ಜಾಗ ಉಂಟಂತೆ ಇದು ರಂಜಿತ್ ಅವರ, ನಿಮ್ದು ಸಲಹೆ ಏನಾದ್ರೂ ಇದ್ರೆ ಕೊಡಿ ಆಯ್ತಾ. ಅನು ಇನಿಲ ಪೇಂಟ್ ಉಂಡು ಉಂಡು ಎಲ್ಲ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ದಾದ ಮನ್ಪೋರ ಅನು ಅಕ್ಕ, ಅನು ಅಕ್ಕ ದಾದ ಮನ್ತೊಂದುಲ್ಲ ಪಲ್ಲೆ. ಹ್ಯಾಪಿ ಸಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಬರ್ತೀರನಾ ಹ್ಯಾಪಿ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಸಿಸ್ ಹಾಯ್ ಪನ್ನದ್ರೆ ಹಾಯ್ ತೋಜೋಡು. ಕಿಚನ್ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ನಿನ್ನೆ ಲೈವ್ ಮಾಡಿದ್ದೆ ನೀವು ಬರ್ಲೇ ಇಲ್ಲ. ಎಸ್ ಹೌದೌದು ನಿನ್ನೆ ಲೈವ್ ಮಾಡಿದ್ರು. ಅನು ಗಮ್ಮತ್ತುಂಡ ಇಲ್ಲಡು ಕೇನೊಂದುಲ್ಲೇರು ಎನ್ನ ಬರ್ತ್ಡೇ ಮಾರ್ಲೆ ಏರ್ಲ ವಿಶ್ ಮಾಡ್ತಾರೆ ಯಾನ್ ಪೋಪೆ. ಓ ಏ ಇವತ್ತು ನಮ್ಮ ಎ ಎಸ್ ಅವ್ರದ್ದು ಬರ್ತ್ಡೇ ಅಂತ ಎಲ್ಲರೂ ಒಂದು ವಿಶ್ ಮಾಡಿ ಆಯ್ತಾ. ಹ್ಯಾಪಿ ಬರ್ತ್ಡೇ ಎ ಎಸ್ ಅವರೇ, ನಾನು ವಿಶ್ ಮಾಡಿದೆ. 100 ಕಾಲ ಸುಖವಾಗಿ ಬಾಳು, ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ, ನಿನ್ನ ಬಾಳು ಎಂದು ಬೆಳಕಾಗಬೇಕು, ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ ಅನ್ಪ ಅನ್ಪನಿಯಾವೆ ಎಲ್ಲ ವಿಶ್ ಮಾಡ್ತು. ಅಂದೆ ನಾನೆಲ್ಲ 5 ಡೇಸ್ ಪೇಂಟಿಂಗ್ ಉಂಡು ಒಪ್ಪದೇ 5 ಡೇಸ್ ಉಂಡ ಮಾರ್ರೆ. ನಿಂದೆ ಒತ್ತರ ಮಲ್ಪೆ ಮಸ್ತ್ ಇಜ್ಜ ಮಾರ್ರೆ. ಪ್ರೀತಿ ಅಕ್ಕ ಇಜ್ಜೇರು, ಪ್ರೀತಿ ಅಕ್ಕ ಬರುವೇರಿ. ಹಾಯ್ ಕಿಚನ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಸಾನ್ವಿ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬೊಕ್ಕ ಅನು ಮಲ್ಲ ಗೆಸ್ಟರ್ ಅರೆಗ್ ಒಂಜಿ car board white office open ಮಲ್ಪರೆ ರಂಜಿತ್ ಬ್ರೋ ಓಪನ್ ಬೊಕ್ಕ ಅನು ಅನುಲ್ನ ಗೆಸ್ಟ್ ಮಲ್ಪಗಾನ ಅನು ಬರ್ಪರೆ ಈಗ ಎಷ್ಟ ಅದು ಒಂಜಿ ಕಾರ್ ಆರೆ ಆರೆ ಪತ್ತೊಂಬತ್ತು ಮಾರ್ರೆ ಕಾರ್ ನಮಕ್ ಲಾಸ್ ಆಪುಜ ಮಾರ್ರೆ ಪೂರೆಗ್ಲ ಕಾರ್ ಕೊಡುನ ಅನುಡ ಕೇಳ್ಲೆ ಕಾರ್ ಉಂಡ. ಉಡುಪಿನ ಚೆನ್ನ ಗಮ್ಮತ್ ದಾಲ ಇಜ್ಜಿ ಪೊಕ್ಕಡೆ ಪೈಂಟಿಂಗ್ ಮಲ್ಪುನು ಅಂಚ ಪೊಕ್ಕಡೆ ಪೈಂಟಿಂಗ್ ಇತ್ತೆ. ಗೀತಾ ಸಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಹ್ಯಾಪಿ ಬರ್ತ್ಡೇ ಎಸ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಉಡುಪಿ. ಅನು ಅಕ್ಕ ಪೇಂಟಿಂಗ್ ಯಾನ್ ಮಲ್ಪೊಡೆ, ಓ ಅಪ್ಪ ಪೇಂಟಿಂಗ್ ಮಲ್ಪೇರ್ಗೆ ಮೇ ಸಂಪತ್. ಕೋಡೆ ಫ್ಯಾನ್ ರಿಪೇರಿ ಆಂಡ್ ಫ್ಯಾನ್ ರಿಪೇರಿ ಮಲ್ತ್ ಕೊಡ್ತೇರು ನಾನು ಇನಿ ಪೇಂಟಿಂಗ್ ಪೋಡಿಗೆ ಪೇಂಟಿಂಗ್ ಫೆಬ್ರವರಿ 29 ಮದಿಮೆ ಎಂಕ್ ಮಾತ ಬಲೆ ಏಪಾಗ ಫೆಬ್ರವರಿ 29 ಒಂಜಿ ವರ್ಷ ಉಂಡನಲ್ಲ ನಾನು ಉಂದುಂಡದ ಮಾರೆ ಕೆಲವು ಟೈಮ್ ಉಂಡು ಅತ್ತಿ ಈ ತಿಂಗಳು ಬರ್ಪಿ ತಿಂಗಳು 29 ಉಂಡಾ ಫೆಬ್ರವರಿ ಫಸ್ಟ್ ತೂಡಪ್ಪು ತುಂಬಾ ಖುಷಿ ಆಗುತ್ತೆ ನಿಮ್ಮ ಲೈವ್ ಅಲ್ಲಿ. Thank you Saanvi, thank you. ಇದು ಸಾನ್ವಿ ವೈಟಿ ಆಫೀಸ್ ತೆರೀತಾ ಇದ್ದೇವೆ, ನಿಮ್ಗೆ ಏನೆಲ್ಲ ಬೇಕು ಐಡಿಯಾ ಇದ್ರೆ ಕೊಡಿ ಆಯ್ತಾ. ಮತ್ತೆ ಗೆಸ್ಟ್ ಆಗಿ ಬರ್ತೀರಾ ಸಾನ್ವಿ ನೀವು? ಒಂದು 2 ಲಕ್ಷ ಆದ್ರೂ ಕೊಡ್ಬೇಕು ಗೆಸ್ಟ್ ಆಗಿ ಬಂದ್ರೆ. Thank you Udupi ಅಂತ ಹೇಳ್ತಾ ಇದ್ದಾರೆ. ಎಂಕ್ ಕಾರು ಬೊಡ್ಚಿ ಪ್ರಸಾದ್ ಬೊಡ್ಚಿ ಅಲ್ಲೇ ಅರೆ ಕಾರ್ ಬೊಡ್ಚಿಗೆ ಒರಿಮಿ ನಮ್ಮ ಆರ್ ಬರ್ಪೇರ್ಗೆ ಆರ್ನ car. Rahul happy birthday S ಅಂತ ಹೇಳ್ತಾ ಇದ್ದಾರೆ. ಬರ್ತ್ಡೇ ನನ್ನ ಕಡೆಯಿಂದ 3 ಕುರಿ ಕೊಟ್ಟಿದ್ದೀನಿ. ಆ ಮೂಜಿ ಕುರಿ ಕೊಡ್ತೀರಿಗೆ ಬಿರಿಯಾನಿ ಮಾಡ್ತಿಲ್ಲ. ಎಸ್ ಸಾನ್ವಿ ಪಾತೇರು ಜರೆಂಡ ಪಣದಲ್ಲಿ ಸಾನ್ವಿ ಸಂಪತ್ ಪಣದಲ್ಲಿ ಪಾತೇರು ಜರ್ಗಿರಾಡ. ರಂಜಿತ್ ಬ್ರೋ ಹಾಯ್ ಪಣದಲ್ಲಿ ರಂಜಿತ್ ಪೋಯರಾಂದಿಯೇ. ಕಿಚನ್ ಸಿಸ್ ರಾಹುಲ್ ಅಣ್ಣ thank you ಅಂತ ಹೇಳ್ತಾ ಇದ್ದಾರೆ. ಎಸ್ ಕಿಚನ್ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಉಡುಪಿ ಅಕ್ಕ ಬೊಕ್ಕ ಪನದಲ್ಲೇರು ಉಡುಪಿ ಅಕ್ಕ ಅನು ಅಕ್ಕಲೆ ಗುಡ್ಡು ಗುಡ್ಡು ಪನದಲ್ಲೇರು ಗುಡ್ಡು. ರಂಜಿತ್ ಗೆಸ್ಟ್ ಲೆಪ್ಪಕ ನನ್ನ ದಾಲ ಮಣಿಪುನಿ ಇಜ್ಜಿ ರಂಜಿತ್ ದಾದಿ ರಂಜಿತ್ ದಾದಾಳು. ಎಸ್ ಬರ್ತ್ಡೇ ಪಾರ್ಟಿ ಒಲ್ಪ ಮಧ್ಯಾಹ್ನ 2 ಗಂಟೆಗೆ ನೈಟ್ ಮಧ್ಯಾಹ್ನ 2 ಗಂಟೆಗೆ ನಮ್ಮ ಗೀತಾ ಸಿಸ್ ಲೈವ್ ಲೈವ್ ಮತ್ತೆ ನೈಟಿಗೆ 7:45ಗೆ ಲೈವ್ ಆಯ್ತಾ. ಗೀತಾ ಸಿಸ್ ಬಂದು ಸಪೋರ್ಟ್ ಮಾಡಿ ಅವರಿಗೆಲ್ಲರೂ. ಯಾನು ಬರ್ಪೆ ಗೆಸ್ಟ್ ಆದಾವೆ ಯಾವ ಬಲೆ ಬಲೆ ಸಂಪತ್ ಇರಗೊಂಜಿ ಸೀಟ್ ದೀಕ ಗೆಸ್ಟ್ ಅದು ರಂಜಿತ್ ಗೆಸ್ಟ್ ಜನ ಜಾಸ್ತಿ ಅನ್ನ ಮಲ್ಲಿ ಸ್ಟೇಜ್ ಮಲ್ಲ ಮಲ್ಪಗನಮ್ಮ ಒಂಜಿ 20 ಜನ ಕುಲ್ಲಾಗ ಗೆಸ್ಟ್ ಅದು. ಎನ್ನ ಕಾರ್ ಉಂಡು 187 ಕೋಟಿದ ಅವೇ ನಮ್ಮ ಯೂಸ್ ಮಲ್ಪ ಆವ ಏತ್ ಕೋಟಿದ 187 ಕೋಟಿದ ಕಾರ್ ಯಾವ ಅವೇನು ಯೂಸ್ ಮಲ್ಪಗ. ಉಡುಪಿ ಪಾರ್ಟಿ ಫೆಬ್ರವರಿ 29 ಖಂಡಿತ ಮನದೊಲ್ಲೇರು. ನಮ್ಮ ಜನನೇ ಆಪುಜಿ ಗೆಸ್ಟ್ ಅಂದಂದು ನಮ್ಮೈತೆ ಒಂಜೊಂಜಿ ದಿನ ಒಂಜಿ ಜನ ಮಲ್ತಂಡ ನಮ್ಮ ಒಂಜಿ ಎಲ್ಲಂಜಿ ಮುಟ್ಟಾನಾಗ ಒಂಜಿ 20 ಜನ ಆಪುಂಡು ಗೆಸ್ಟ್. ಬಟ್ ಗೆಸ್ಟ್ ಬಂದ್ಬಿನ್ ಗೆಸ್ಟ್ ಕೂಡ ಫಲಪುಷ್ಪ ಪೂರ ಕೊರೋಚ ಮಾರೆ ಕುಸಲ ಗೆಸ್ಟ್ ಬಂದ್ಬಿನ್ ಮಂಡ ಐಕ್ಲ ಪೂರ ತಯಾರಿ ಮಲ್ಪೊಚ್ಚ. ವೈಟಿ ಆಫೀಸ್ ಕುಡ್ಲಾಡೆ ಅತ್ತದ್ದು ಬೈಕಂಪಾಡಿಡು. ಓಕೆ ಗೆಸ್ಟ್ ಅದು ಈರು ಬಲೆ ಸಂಪು ಪನೊಂದುಲ್ಲೇರು ಉಡುಪಿ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ thank you. Anu car ಇಪ್ಪಡ ಅವು ಗೆಸ್ಟ್ ಮರ್ಯಾದೆ ಪೋರೆ ಬಲ್ಲಿ ಬಂದು ಅತ್ ಮಲ್ಲ ವೈಟಿ ಆಫೀಸ್ ಓಪನ್ ಮಲ್ಪೆರತ ಅಂದಂದು ಬೇರೆ ಆರು ಬೊಚ್ಚಿ ಬಂದಂಗಲ್ಲಿ ಈ ಪ್ರಸ್ತುತ ಉಪ್ಪಡು ಬಂದ್ವಿ. ಆ ಮಲ್ಲೆಜ್ಜಿ ರಂಜಿತ್ ಲೇತ ಬರ್ಪೇರು ಆರ 187 ಕೋಟಿದ ಕಾರ್ ಉಂಡು ರಂಜಿತ್ ಲೇತ ಬರ್ಪೆ. ಡನ್ ಡನ್ ಮೋಸ. ಎಸ್ ಫೆಬ್ರವರಿ 29 ಬರ್ತೀರಿ ನಾ ಪನದಲ್ಲಿ. Okay tata bye bye. Okay okay Udupi ಅವರೇ thank you so much ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವೀರಪ್ಪನ ಇತ್ತುಂಡ ಆಯನ ಲೆಪ್ಪುನ ಪ್ಲಾನ್ ಇತ್ತುಂಡ ಆಯ ಇಜ್ಜೆ ಆತ ನಾನ ಜಾಮೀನು ಏರವು ಜಾಮೀನು ಎಂಕು ಏರಂದು ಗೊತ್ತಿಜ್ಜಿ ಜಾಮೀನ ಲೆಪ್ಪಿ ಜಾಮೂನ್ ಲೆಪ್ಪಲೆ ಏರೆಲ್ಲ ಲೆಪ್ಪಲೆ. ಕಿಚನ್ ಅವರಿಗೆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ thank you Geetha sis. Photography ಈರ್ನ ಪ್ರಸಾದ್ ಫೋಟೋ ಫುಲ್ ಅರೆಗೆ ಫೋಟೋ ವಿಡಿಯೋ ಬಕ್ಕ ಸೆಲ್ಫಿ ಪುರ ಆರಿದೆ ನಮ್ಮ ಪುರ ಬಕ್ಕ ಉಡುಪಿ ಸಿಸ್ ಪ್ರೀತಿ ಸಿಸ್ ಬೈದೊಳಿತು ನಮಕ್ ಪುರ ಡ್ರೆಸ್ ಪುರ ವಚ್ಚ ಮಾರ್ರೆ ನಮಕ್ ಒಂಜೇ ಲಕ್ಕದ ಡ್ರೆಸ್ ಪುರ ದೆತೊನೊಡು ಸಾರಿ ದೆತೊನು ಒಂಜೇ ಲಕ್ಕದ. Kitchen sis Geetha sis supporting ಅಲ್ಲಿದ್ದಾರೆ thank you Geetha ಸಿಸ್. ಇಂದಿನ ಟಿಫಿನ್ ವ್ಯವಸ್ಥೆ ಎಸ್ ಅವ್ರದ್ದು ಬರ್ತೀರಿ ಎಲ್ಲರೂ ಸಾಕಷ್ಟು ನೂಕು ನುಗ್ಗಲು ಬೇಡ ಎಲ್ಲರೂ ಸಾಲಾಗಿ ಬನ್ನಿ. ಎಸ್ ಅವ್ರು ಹೋದ ನಂತರ ಟಿಫಿನ್ ಈಗ ಎಂತ ಮಾಡಿ ಮಾಡ್ತಾರೆ ಟಿಫಿನ್ಗೆ ಕೇಳಿ ಅಂತೆ ರಾಹುಲ್ ಅವರೇ. ನಾಯ್ಕೆರೆ ಕುಡ್ಲದ ವೈಟಿ ಆಫೀಸ್ ಪರೊಂದುಲ್ಲೇರು ಕುಡ್ಲಡ್ ಅತ್ತು ಬೈಕಂಪಾಡಿನ ಮಾರ್ರೆ ನಿಕ್ಲೇಲ ಬಂಗಾರಲ್ಲಿ ಎಂಕ್ಲೇಲ ಬಂಗಾರವಲ್ಲಿ ಆಮೆ ಟೀಮೆಟ್ ಬರ್ಪಿನ ಒಂದು ಅವಳತೆ ನಡುಟು ಬೈಕಂಪಾಡಿನ ಮಲ್ಪೊಲಿ ನಮಕ್ 17 ಎಕರೆ ಎರ್ರ ಜಾಗ ಎರೆ ಗೊತ್ತು. ಓಹೋ ನಂದು ಪ್ರಸಾದ್ ಮ್ಯಾನೇಜರ್ ವೈಟಿ ಆಫೀಸ್ ಬಕ್ಕೈತೆ ಫೋಟೋ ಏರಿ ಕೊರ್ಪಿನ್ ಮಾರ್ರೆ ಫೋಟೋ ಏರಿ ಕೊರ್ಪಿನ್ ನಮ್ಮ ಫೋಟೋ ದೆಪ್ಪರೆ ಈರ್ ಫೋಟೋ ದೆಪ್ಪು ಜರ ಜನ ಮ್ಯಾನೇಜರ್ ಈರ್ನ ಜನ ಒಪ್ಪಿರತ್ತೆ ಅಕ್ಲ ಪನ್ಕ. ರಚಿತಾ ಬೊರ್ಚಿ ಆಲ್ ಡಿಂಪಲ್ ಉಲ್ಲಲ್ ಆ ರಚಿತಾ ಬೊರ್ಚಿ ರಮ್ಯಾ ರಮ್ಯಾಲ ಡಿಂಪಲ್ ಇಜ್ಜ ರಮ್ಯಾಗಲ ಕುಡ್ಲದ ಬೊರ್ಚಿ ಉಡುಪಿಗೆ ಶಿಫ್ಟ್ ಮಲ್ಪಿ ವೈಟಿ ಆಫೀಸ್ ರಂಜಿತ್ ವೈಟಿ ಆಫೀಸ್ ಆತಿಲ್ಲಜ್ಜಿ ಉಡುಪಿ ಸಿಸ್ ಅಡೆಗೆ ಶಿಫ್ಟ್ ಮಲ್ಪರೆ ಬರೋದುಲ್ಲೇರು. ಅವು ಬಕ್ಕ ತುಕ ಉಡುಪಿ ಸಿಸ್ ಫಸ್ಟ್ ನಮ್ಮ ಬೈಕಂಬಳ್ಳಿ ಒಂಜಿ ಮಲ್ಪುಗ ಉಡುಪಿಡು ಬಕ್ಕ ತುಕ ನಮ್ಮ ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸ್ವಾತಿ ಗೌಡ ಅವರು ಬಂದ್ರು, ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸ್ವಾತಿ ಅವರು, welcome welcome Swati ಅವರೇ, ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗೀತಾ ಹಾಯ್ ಅಂತ, ಗೀತಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ಅವರು. ಎಂಚ ಉಲ್ಲಾರು ಯಾನ್ ಹುಷಾರುಲೆ ಸ್ವಾತಿ, ಸ್ವಾತಿ ಸ್ವಾತಿ ಗೌಡ ಅತೇನೆ ಇರು ಅಲ್ಪದಾರಿ ಸ್ವಾತಿ. ಸ್ವಾತಿ ನಾವು ಊರು ಅಲ್ಪ ನಮ್ಮ ಹೇಮಂತ್ ಲಾ ಗೌಡ, ಹೇಮಂತ್ ಗೌಡ ಅಲ್ಲಿ ಗುರ್ತುಂಡ ಯಾನ್ ಅಪ್ಪಣ ವೈಟ್ ಆಫೀಸ್ ಅಕೌಂಟ್ ತುಪ್ಪೆ. ಓ ಆವು ಆವು ಈರ ಯಾನ್ ಅವೇ ಎನ್ನುನು ಅಕೌಂಟ್ ಬೇರೆಲ್ಲ ಬೋಡತ ಅಂದೆನ್ನುನು ಈರ ಆವು ಆವು. ನಾಯಕರ ಅನುಶ್ರೀಗೆ ಗೆಸ್ಟ್ ಅದು ಬರಡಿ ಅನುಶ್ರೀ ಲೆಪ್ಪುಗ, ಅನುಶ್ರೀ ನಮ್ಮ ಕೈ ತಂದಾಲತೆ ಅನುಶ್ರೀ ಲೆಪ್ಪುಗ ಆವು ಆವು. ಇಸ್ಸೆ ಅತ್ತಂಡ ಎವ್ರಿ ಡೇ ಓಪನ್ ಮಲ್ಪುಗ ವೈಟ್ ಆಫೀಸ್ಗೆ. ನಾನು ಎವ್ರಿಗೆ ಏರ್ಬೋಪಿನಿ ಪ್ರಸದಣ್ಣ. ಆಂಕರ್ ಅನುಶ್ರೀ ಅವೇ ಶ್ರೀ ಅಕ್ಕ ಆವ ಆಂಕರ್ ಅವು ಅನುಶ್ರೀ ಅವು ಆರ್ ಬತ್ತಲ ಬಕ್ಕಲೆ ಎಡ್ಡೆ ನಮಗೊಂತೆ ಅರೆ ಒಂಚೂರು ನಮ್ಮ ಉಂತಾಗ ಅವಳು ಆಂಕರ್ ಮಲ್ಪೆರೆ. ಅನುಶ್ರೀ ಆರು ಅರೆ ನಾಲೆಪ್ಪುಗ ಆವ ಅಲೆ ಅನುಶ್ರೀನ ಗುರ್ತುಂಡು ತೋಜುಡು ಅನುಗು. ಕಿಚನ್ ಸಿ ಸಪೋರ್ಟಿಂಗ್ ನಲ್ಲಿದ್ದಾರೆ. ಅಂಚನೆ ಅಕೌಂಟ್ ತುವರೆ ಅನು ಓಕೆ ಸರಿ ಅಪ್ಪ ನೀರ್ ಮ್ಯಾನೇಜರ್ ಅನು ಅಕೌಂಟ್ ತುವರೆ. ಕಿಚನ್ ಸಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾಯ್ ಅಂತ ಹೇಳ್ತಿದ್ದಾರೆ, ಮೈ ಅಂತ ಹೇಳ್ತಿದ್ದಾರೆ. ಮತ್ತೆ ಸಂಪತ್ ನಾಯ್ಕೆರೆ ಡನ್ ಅಂತ ಹೇಳ್ತಿದ್ದಾರೆ. ಹೆಬ್ರಿ ಬೊರ್ಚಿ ಉಡುಪಿಡು ಮಲ್ಪುಗ, ಹೆಬ್ರಿ ಬೊರ್ಚಿ ಮಾರೆ, ಹೆಬ್ರಿ ಬೊರ್ಚಿಗೆ ಮಿಕ್ಲಿಗ್ ಇತ್ತೆ ಏ ಇತ್ತೆ ಜಾಗ ಒಂದು ಗೊತ್ತಾಗ್ತದೆ ಮಾರ್ಲ ಆತ ಪಕ್ಕ ಗೆಸ್ಟ್ ಲೆಪ್ಪರೆ ನಮ್ಮ ಬಿದಾರ್ದ. ಕಿಚನ್ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾ ಅನುಪನೊಂದುಲ್ಲೇರು ಪೇಂಟಿಂಗ್ ಮಲ್ಪೆರೆ ಬಲೆ ಸಂಪು ಪನೊಂದು ಪೇಂಟಿಂಗ್ ಮಲ್ಪ ಬ್ರಷ್ ಪೂರ ಬೈದನಿ ಸಂಪು ಬಲೆ ಬಲೆ ಒಲ್ಪ ಎತ್ತಂಡಲ ಬೇಗ ಬಲೆ. ಬೊಕ್ಕ ಬರ್ಪೆ ಸಂಬಳ ಇಜ್ಜಿ ಪನೊರ್ಚಿ ಬೊಕ್ಕ ಗುಜ್ಜೆ ಕೊರ್ಪೆ ಪನ್ಪೇರು. ಇದು ಸಂಬಳ ಗುಜ್ಜೆನಾ? ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬೊಕ್ಕ ಓಪನಿಂಗ್ ಟಿಫಿನ್ ಅಂಡ್ ಲಂಚ್ ಕೊರ್ಕ ಬತ್ತಿನಕ್ಲೆಗ ಅವ ಆವು ಕೊರ್ಕ ಉಡುಪಿ ಸಿಸ್ ಇರ್ಲೆಕ್ ಕೊಡ ದಾದ ಕೊರ್ಕ ಗುಜ್ಜೆ ಪೋಡಿಯಾವ ಖಾಲಿ ಐಡಿಯಾ ಬೊರ್ಚಿ ದುಡ್ಡು ಫಸ್ಟ್ ಕೊರ್ಲೆ ಅದ್ ನನ್ನ ಐಡಿಯಾ ಬೊರ್ಚಿ ಮರ ಆರು ಒಲಿ ಸಮ್ಮೇರು ರಂಜಿತ್ 187 ಗಾಡಿ ಬತ್ತೊಂದು ಪೋಯಿರ ಅಂದು. ಪರ್ ಡೇ 700 ಕೊರ್ಕ ಅವ ಬಲೆ. ಆ ಡೇಗೆ 700 ಕೊರ್ಪೆರ್ಗೆ ಸಂಪತ್ತು ಬೇಗ ಪೇಂಟ್ ಹಾಪುಂಡು. ಅನು ನಾ ಟಿಫಿನ್ the ಖರ್ಚಿ ಅಂದಂದ ಅನು ಟಿಫಿನ್ ಫುಲ್ ಟಿಫಿನ್ ಅರೆಗೆ ಯಾರ್ ಮನ ಅಟಿಲ್ದಾರತಿ ಯೂಟ್ಯೂಬ್ the ಅಟಿಲ್ದಾರ ಆರೆ main R chef, chef ಉಡುಪಿನ ಚಾನಲ್ ನಾಯಕ್ ಚಾನಲ್ ಅವರು. ಯಾಲ್ನ ಬರ್ಪರ ಯಾಲ್ನ ಬರ್ಪರ ಬಲೆ ಬಲೆ ಈರ್ಲ ಬಲೆ ಹೇಮಂತ್ ಈರ್ಲ ಬಲೆ ಈರ್ಲ ಬಲೆ ಅಕೌಂಟ್ಸ್ ಯಾನ್ ಅತ್ ಅತ್ತ ಸೊ ಪೂರ ಜನ ಎಂಕ್ ಫೋನ್ ಪೇ ಮಾಡ ಇತ್ತೆ ಮೇರೆಗೂ ಫೋನ್ ಪೇ ಮಲ್ಪಡ ಇಜ್ಜಿ ಯಾನು ಈರ್ ಖಾಲಿ ಅಕೌಂಟ್ ಮಾತ್ರ ಅವ ಎಂಗಲ ವೈಟ್ ಇದೊಂಜಿ ಎಂಕುಲ್ ಬ್ಯಾಂಕ್ ಅಕೌಂಟ್ ಮಲ್ಪ ಅವ ಸೀದಾ ಅದೇ ಟ್ರಾನ್ಸ್ಫರ್ ಆಪುಂಡು ಅವೇ ಕಾಸು. ಈರ್ ಖಾಲಿ ಅಕೌಂಟ್ ಚೆಕ್ ಮಲ್ಪೆರ್ ಮಾತ್ರ. ಅನು ಈ ದೊಡ್ಡ ಕೊರ್ಪಿನ ಬೊರ್ಚಿ ಪನೊರ್ಚಿ ಫಸ್ಟ್ ನಮ್ಮ salad salad white office open ಮಲ್ ಅನು ಸಾಲಡ್ ವೈಟ್ ಆಫೀಸ್ ಓಪನ್ ಮಲ್ಪುಂಡು. ಅನು ಯಾನ್ ಬರ್ಪೆ ಬಲೆ ಬಲೆ ಈರ್ಲ ಬಲೆ ಅನು ಈರ್ನ ಅರೇಂಜ್ಮೆಂಟ್ ನಂದು ಆರ್ನ ಅರೇಂಜ್ಮೆಂಟ್ ಅನುನ ಗುಜ್ಜದ ಪೋಡಿಗೆ ಗುಜ್ಜದ ಚಟ್ನಿಗೆ ಗುಜ್ಜದ ಹಪ್ಪಳಗೆ ಪೂರ ಗುಜ್ಜದನೆ. ಟಿಫಿನ್ ಎನ್ನ ಲೆಕ್ಕಡ ನಾನು ನೀರ್ ಲೆಕ್ಕೋಡು. ಪ್ರೋಗ್ರಾಮ್ ಗೆಸ್ಟ್ ಆಗಿ ಅಮೆರಿಕ ಅಧ್ಯಕ್ಷರು ನಮ್ಮ ಪ್ರಧಾನಿಗಳು ಎಲ್ಲ ಬರ್ತಾ ಇದ್ದಾರೆ, ಎಲ್ಲರೂ ಸಹಕರಿಸಿ. ಸ್ಥಳ ಬೈಕಂಪಾಡಿ ಮಂಗಳೂರು. ಹೌದೌದು, ನೀವು ಅವರ ಹತ್ರ ಮಾತಾಡ್ತೀರಾ ರಾಹುಲ್ ಅವರೇ? ನಮ್ಮ ಅಮೆರಿಕದ ಅಧ್ಯಕ್ಷರು ಮತ್ತೆ ನಮ್ಮ ಪ್ರಧಾನಿ ಹತ್ರ ನೀವು ಮಾತಾಡಿ ಕರ್ಕೊಂಡ್ ಬನ್ನಿ. ರಂಜಿತ್ ಸುಳ್ಳು ಪನ್ಪಿನಿ ಅನ್ನುವ ಅಕ್ಕ ಸಾಲಡ್ ವೈಟಿ ಆಫೀಸ್ ಅಪ್ಪಂಡ ಬಡ್ಡಿ ಕಟ್ಟರಿ ಆನಿಚ್ ಈರು ಬಡ್ಡಿ ಕಟ್ಟೊಚ್ಚಿ ವೈಟಿ ಆಫೀಸ್ ಆನಾಗ ತೂಕ ಬಲೆ ಬಲೆ ಹೇಮಂತ್ ಪನದುಲ್ಲೇರು ಉಡುಪಿ. ಯಾನ್ ಜನ ಮನ್ಪು ಈರ್ಲ ಜನ ಮಲ್ಪರು ಮಲ್ಪಲಿ ಮಲ್ಪಲಿ ಇರುವ ಸೀಟ್ ಖಾಲಿ ಉಂಡು, ಇರುವ ಜನ ಬತ್ತೆಡೆಯಾವು ಮಲ್ಲ ಸ್ಟೇಜ್ ಉಂಡು. ಪೂರ ಮೀಂದ ಪುದರ್ ಕೆಂತೆ ಅವು ಜಾಮೀನು. ಅವೇ ಅವು ಜಾಮೀನು ಒವ್ವ ಎಂಕಲ ಗೊತ್ತುಜಿ ಮಾರ್ರೆ. ಅವು ರಂಜಿತ್ ಬಂದು ಪೋತಿರು ಪತ್ತೆಜ್ಜಿ ರಂಜಿತ್ 187 ಕೋಟಿದ ಗಾಡಿ ಪೋಯಿರು ರಂಜಿತ್. ಅಯ್ಯ ಇಸೆ ಅಂಚ ಪಂಡು ಪೋಡಿಗೆ ಪುಟ್ಟ ವಚ್ಚಾನು. ಫಸ್ಟ್ಗ್ ಫಸ್ಟ್ಗ್ ವೈಟ್ ಆಫೀಸ್ ಓಪನ್ ಮಲ್ಪುಗ ಪನೊಂದುಲ್ಲೇರು. ಪ್ಯಾತೋ ದೆಪ್ಪುನ ವಾ ಪ್ಯಾತು ಮಾರ್ರೆ ಮೇರ್ನ ಏಮಂತನ ಎನ್ನ ಅರೇಂಜ್ಮೆಂಟ್ ಅತ್ತಿಯೇ ಸಂಪು ಕಾಸು ಕೊರುಂಡ ಯಾನ್ ಅರೇಂಜ್ಮೆಂಟ್ ತೂಪೆ ಸಾಲಡಾಂಡ ಪ್ರಸಾದ್ ತೂಪೆ ಸಾಲಡಾಂಡ ಪ್ರಸಾದ್ ತೂಪೆರಿಗೆ ಕಾಸು ಕೊರುಂಡ ಉಡುಪಿ ಸಿಸ್ ತೂಪೆರಿಗೆ ಇತ್ತೆ ಕಾಸ ಮಿತ್ತು ಉಂತುದುಳು ವೈಟ್ ಆಫೀಸ್. ಆರಾಧ್ಯ ಸಿಸ್ ಬಂದ್ರು, ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ Aradhya sis. Thank you thank you, welcome ನಿಮಗೆ ಆರಾಧ್ಯ ಸಿಸ್. ಕಾಫಿ ಆಯ್ತಾ ನಿಮ್ದು? ಎಂತ ತಿಂಡಿ? ಸಾಲದ ವೈಟಿ ಆಫೀಸ್ ಬೊಡ್ಚಿ ಇಂಕ್ ಬಡ್ಡಿ ಕಟ್ಟು ಕಟ್ಟುದು ಅನು ಸಂಪತ್ ವಾ ಒಂಜಿ ಉಂದ ಸಂಪತ್ನ. ಗಿರಿಜಾ ಆರಾಧ್ಯ 20 ಲೈಕ್ಸ್ ಅಂತ ಹೇಳಿ thank you thank you. Good ಅಂತ ಹೇಳಿದೆ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, thank you kitchen sis, thank you. Super super ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಅವರು, thank you Girija ಅವರೇ, thank you so much. ಮತ್ತೆ ನಮ್ಮ ಕಿಚನ್ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, thank you. 8:49 Girija ಅವರು 8:49 ಟು. Okay okay. ಸಾಲದ ವೈಟಿ ಆಫೀಸ್, ಸಾಲದ ವೈಟಿ ಆಫೀಸ್ ಬೊಡ್ಚಿಗೆ ಬೊಡ್ಚಿ ಬೊಡ್ಚಿ ಸಾಲ ಬೊಡ್ಚಿ. ಅವು ನಮಗ್ ಸ್ಪಾನ್ಸರ್ ಉಳ್ಳೀರ್ ಮಾರ್ರೆ, ನಿಕುಲು ಮಂಡೆ ಬೀಚ ಮಲ್ಪೊಚ್ಚಿ. ಫಸ್ಟ್ ನಮ್ಮ ಐತೆ ತೂಕ ಗೆಸ್ಟ್ ತೂಕ. ಗಿರಿಜ್ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಅವರು bye. Okay sis bye, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಮತ್ತೆ ಬರ್ತೀನಿ ಸಿಸ್, ಗೀತಾ ಸಿಸ್. ಒಂದು ಕಮ್ಮಿದಾನು ಮೂಲು ಓಲು ಓಲೋಲು ಪನೊಂದುಲ್ಲೇರು ಸಂಪು ಪನೊಂದುಲ್ಲೇರು Udupi sis. As Udupi S Udupi 99. Girija sis ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿಬಿಡಿ, ಅವರು ಹೋದ್ರು ಆಯ್ತಾ, ಮತ್ತೆ ಬರ್ತಾರೆ ಅಂತ ಹೇಳಿದ್ರೆ ಈಗ ಹೋದ್ರು. ಮತ್ತೆ ಅವರ ವಿಡಿಯೋ ಕಮೆಂಟ್ ಮಾಡಿ, ಅವ್ರು ರಿಟರ್ನ್ ಮಾಡ್ತಾರೆ, ಖಂಡಿತ ರಿಟರ್ನ್ ಮಾಡ್ತಾರೆ. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪಿನ್ ಐಡಿ ಅವರು ಹೋದ್ರು, ಪಿನ್ ಐಡಿ ಅವರು ಹೋದ್ರು ಆಯ್ತಾ, ನಾನು ಪಿನ್ ತೆಗಿತೀನಿ, ಅವರು ಹೋದ್ರು. ನೀವು ಅವರ ವಿಡಿಯೋ ಕಮೆಂಟ್ ಹಾಕಿ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆಫೀಸ್ ನಮ್ಮನ ಇಲ್ಲಡ ಮಲ್ಪುಗ ಬಾಡಿಗೆ ಬುಡ್ಚಿ ಉಪ್ಪರಿಗೆ ಬುಡ್ದು ಕೊರ್ಪೆ. ಓ ದೇವಾ, ಅಲ್ಲಿ ವೈಟಿ ಆಫೀಸ್ ಉಡುಪಿ ಸಿಸ್ ಇಲ್ಲಡ ಮಲ್ಪುಗ ಈಗ ಉಪ್ಪರಿಗೆ ಉಂಡಿಗೆ ಅರ್ನ IT ಮಲ್ಪುಗ ಅಂಜನ ಮಕ್ಕ ಒರಿಂಡಾತ ಮಕ್ಕ ಜಾಗದ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗಿರಿಜಾ ಸಿಸ್ ಸಾಯಿಬ್ ಅಂತ ಹೇಳ್ತಾ ಇದ್ದಾರೆ ಉಡುಪಿ ಸಿಸ್. ಅನು ಉಪ್ಪರಿಗೆಡು ಈ ಅಟಿಲ್ ಅನು ಉಪ್ಪರಿಗೆಡಿ ಅಟಿಲ್ ಮಲ್ಪುಗೆ ಅನು ಸಿಸ್ ಉಪ್ಪರಿಗೆಡಿ ಅಟಿಲ್ ಮಲ್ಪುಲೆ. ತಿಂಡಿ ಆಂಡ ಗಿರಿಜಾ ಸಿಸ್ಗೆ ಏನೊಂದಿಲ್ಲ. ಆಯ್ ಸಿಸ್ ಉಡುಪಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಟಿಫಿನ್ ಆಯ್ತಾ ಸಿಸ್ ಅಂತ ಕೇಳಿದೆ. ನಮ್ದಾಯ್ತು ದೋಸೆ, ನಿಮ್ಗೆ ಎಂತ ಗಿರಿಜಾ ಸಿಸ್, ಎಂತ ತಿಂದ್ರಿ ನೀವು ಬೆಳಿಗ್ಗೆ? ಉಪ್ಪರಿಗೆ ಅಟಿಲ್ ಮಲ್ಪೆರ ಆಪುಜಿ ಪನೊಂದುಲ್ಲೇರು. ನಿಮ್ದು ಸಿಸ್? ಹೌದು ನಂದ, ನಂದು dosa dosa. Pin ID please return. Pin ID ಇಲ್ಲ ಗಿರಿಜಾ ಸಿಸ್, ಪಿನ್ ಐಡಿ ಅವರು ಹೋದ್ರು. ಆದ್ರೆ ನೀವು ವಿಡಿಯೋಗೆ ಕಮೆಂಟ್ ಹಾಕಿ, ಅವರು ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ನಂದು ಆಯ್ತು, ನಿಮ್ಗೆ ಏನು ಸ್ಪೆಷಲ್ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಉಪ್ಪಿಟ್ಟು ಉಪ್ಪಿಟ್ಟು ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಸಿಸ್ ಅನು ಯಾನ್ ಒಲ್ಪ ತಿಕ್ಕೋಡು ಕೇನೊಂದು ನಾನು ಒಂದು ಏಮಂತ ಒಲ್ಪ ತಿಕ್ಕೋಡು ಸಾದಿ ಪಲ್ಲೇರಿ. ಹಾಯ್ ಸಂಗೀತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಆರಾಧ್ಯ ಸಿಸ್. ಹಾಯ್ ಹಾಯ್ ಗಿರಿಜಾ ಸಿಸ್. ಬ್ಯುಸಿ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you thank you thank you Girija sister. Vitla bus stand ತಿಕ್ಲೆ ಏಮಂತೆ, ವಿಟ್ಲ bus stand ತಿಕ್ಲೆ. ಹಾ ನೈಸ್ ಲೈವ್ ಅಂತ ಹೇಳಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅಕ್ಕನ ಮೆಸೇಜ್ ಲೇಟ್ ಆಪುಣ್ಣ ಅಂದ ಮಸ್ತ್ ಮೆಸೇಜ್ ಉಂಟ. ಪಿನ್ ಐಡಿ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ರಿಟರ್ನ್ ಕೊಡ್ತಾರೆ ಆಯ್ತಾ, ಅವರಿಲ್ಲ. ಈರು ಒಲ್ಪ ತಿಕ್ಕುವಾರು ಅನು ಅಕ್ಕ ಪನೊಂದುಲ್ಲೇರು. ಗಿರಿಜಾ ಸಿಸ್ ನೈಸ್ ಲೈವ್ ಅದ. ಏತ್ ಜನ ಮೆಸೇಜ್ ಪಾಡುನಾಗ ಅವು ಓದರೆ ಆಪುಜಿ ಎಂಕ್ ಕೋಡೆ ಸಾಕಾತನು. ಉಡುಪಿ ಸಿಸ್ ಗಿತ್ತೆ ಗೊತ್ತಾಣತೆ ಉಡುಪಿ ಸಿಸ್. ಅನು ಅಕ್ಕ ದಾದಾಣ ಪನೊಂದುಲ್ಲೇರು ಸಂಪತ್. ಅನು ಇನಿ ನಿನ್ನಂಚಿ ಬರೋಂದುಲ್ಲೆ ಪನೊಂದುಲ್ಲೇರು. ಆ ಪ್ರಸನ್ನ ಅಂಚಿ ಬರೋಂದುಲ್ಲೇರಿಗೆ. ಸೂಪರ್ ಸೂಪರ್ ಬಂದೆ. ಓಕೆ ಸಿಸ್, ಸಾಂಗ್ ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಸಾಂಗ್ ಹೇಳ್ಬೇಕಾ? ಯಾವ್ದು ಹೇಳ್ಬೇಕು ನಿಮ್ಗೆ? ಸಿನಿಮಾ ಅಂತ ಹೇಳ್ಬೇಕಾ ಅಥವಾ ದೇವರಿಗೆ ಹೇಳ್ಬೇಕಾ? ಹೇಳಿ, ಯಾವ್ದು ಹೇಳ್ಬೇಕು? ಎಲ್ಲ ಬೇಜಾರ್ ಮಾಡ್ಬೋದು. ಒಂಜಿ ಸಾಂಗ್ ಪನ್ಪ್ಯಾನ್ ದಾದ ಪ್ರೋಗ್ರಾಮ್ ಉಂಡು ಗಿರಿಜಾ ಸಿಸ್ ಹೇಳ್ತೇನೆ, ಒಂದ್ ನಿಮಿಷ. ಯಾವ್ದು ಹೇಳ್ಬೇಕು? ಭಕ್ತಿಗೀತೆ ಆಗ್ಬೋದಾ? ಮುದದಿ ಮುಕುಂದ ಸದನಾಕ ಬಂದ, ದದಿಯ ಮೀಸಲು ಬೆಣ್ಣೆ ತಿಂದ, ನಿನ್ನ ಕಂದ ಆನಂದ, ಗೋಪಿ ಕೇಳ್ ನಿನ್ನ ಮಗ ಜಾರ, ಇವ ಚೋರ ಸುಕುಮಾರ, ಗೋಪಿ ಕೇಳ್ ನಿನ್ನ ಮಗ ಜಾರ, ಇವ ಚೋರ ಸುಕುಮಾರ. ಮಾರನ ಪಿತ ಮನೆಯೋಳು ಪುಕ್ಕ, ಹಿಡಿದ ಹೋದರೆ ಕೈಗೆ ಸಿಕ್ಕ, ನೋಡಿ ನಕ್ಕ ಮಾರಿ ಟಕ್ಕ, ಗೋಪಿ ಕೇಳ್ ನಿನ್ನ ಮಗ ಜಾರ, ಇವ ಚೋರ ಸುಕುಮಾರ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Girija sis, thank you thank you. ಅನುಸಿಸ್ plan ಎಡ್ಡೆ ಉಂಡು ಆಂಡ ಒಂತೆ ಇಕ್ಕಟ್ಟು ಆಪುಂಡಿಯೇ ಒಂಥರ ಉಂತೆರ ಅಲ್ಪ ಅಂದಂದ ಅವು ಒಂದು ಒಂತೆ ಇಕ್ಕಟ್ಟು ಅವು ನಮಗ್ ಮಲ್ಲ ಜಾಗಬೋಡು ಗೊತ್ತುಂಡೆ. ವಂಡರ್ಫುಲ್ ಇಯರ್ ಅಂತ ಹೇಳ್ತಾ ಇದ್ದಾರೆ. ಅನು ಒಡಿಲು ತೋರುಜ ವೈಟ್ ಆಫೀಸ್ ಬಿತ್ತು. ನನ್ನ ಸಾಂಗ್ ಮಾ ಮೆಸೇಜ್ ಲೇಟ್. ಆರ್ಮಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗಿರಿಜಾ ಸಿಸ್. ಎಂಕತ್ ದಾಲಜಿ ಮಸ್ತ್ ಜಾಗ ಉಂಡು ಅಲ್ಪ ಮೀಟಿಂಗ್ ತೂತು ತೂತುಂಡ ಮಲ್ಪುಗ ಪನದುಲ್ಲೇರ್ ಮೀಟಿಂಗ್ ಅವಲೇ ಸೇರ್ಗ ಮಾತೆರ್ಲ. ಆ ಉಡುಪಿ ಸಿಸ್ನೆಲ್ಲಾಳು ಹೇಮಂತ್ ಗೌಡ ಸಾಂಗ್ ಓಲ ಇಪ್ಪಡು ಪನದುಲ್ಲೇರ್. ಅನು ಸಾಂಗ್ ಪಲ್ಲ ಪನದುಲ್ಲೆ ಅನು ಸಾಂಗ್ ಪನ್ ಕೋಡೆ ಪಂಡೆ. ಅಣ್ಣನ ಪಾತೆಯೇ ಅಪಾತಿ ತೇನ ಅಪಾತೆಯೇ ಅಪಾತಿ ಕು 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 ಅಪಾತೆಯೇ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಓ ಭಟ್ರುಲ್ಲೇರಾ? ಭಟ್ರು ನಿದ್ರೆ ಹೋಯ್ತಾನೆ ಮಾರ್ರೆ, ಏರ್ಲ ಮೆನ್ಪೊಚ್ಚಿ ಭಟ್ರನ್ ಜೆಪ್ಪಡಾರು. ಒಡಿಲು ತೋಜಿಂಡಲ ಧರ್ಮಕೋಲುಡು ಸೀಲಿಂಗ್ ಮಲ್ಪುಗ ಪನದುಲ್ಲೇರ. ಪೂರ ವ್ಯವಸ್ಥೆ ಉಡುಪಿ ಸಿಸ್ ಮಲ್ಪೇರ್ ಮಾರ್ರೆ. ಯಾರು ಧರ್ಮಕೋರ ನಮ್ಮ ದಾಯ ಬುಡ್ಚಿ ಪನ್ಪ ವೈಟಿ ಆಫೀಸ್ ಅವೇ ಅವು. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅನುಶ್ರೀ ಬೊಡ್ಚಿ ನಮಡ ಕಮ್ಮಿದ ಅನು ಉಲ್ಲ ಇತ್ತ ಅನು ಗೆಸ್ಟ ಅನು ಯಾನು ಬರೋಡ ಒಟ್ಟಿಗೆ ಸಾಂಗ್ ಪನ್ಪುನ ಈರ್ ಪಲ್ಲೆ ಮತ್ತಿರೇ ಗೊತ್ತುಳ್ಳ ಸಾಂಗ್ ಸಂಪು ಕಾಣೆ ಕಾಣೆ ನಿದ್ರೆ ಬರ್ಪುಡು ಪನದಿಲ್ಲ. But Girija sis thank you supporting ಅಲ್ಲಿ ಇರೋದಕ್ಕೆ. ಹೇಮಂತ್ ಗೌಡ ಅಂತ ಹೇಳ್ತಿದ್ದೆ. ಅನು ಅಲ್ಪ ಉಮಿಲ್ದ ಪೆಟ್ಟುಡು ಅಂಚ ಮೀಟಿಂಗ್ ಎಂಚ ಮೀಟಿಂಗ್ ತಾರ ಈ ಮಂಡೆಗ್ ಬೂರುನು ಮಾರಿ. ಅನು ಸಿಸ್ ದಾದ ಗೊತ್ತು ನಮ್ಮ ವೈಟ್ ಆಫೀಸ್ ಮನೆ ನಮಕ್ ಫುಲ್ ಎ ಸಿ ಬೋರ್ಡು, ನಮ್ಮ ಸೆಂಟ್ರಲ್ ಎ ಸಿ ಆವತೆ. ಯಾನ್ ಸಾಂಗ್ ಪಂಡ ಈರು ಅಲ್ಪನೆ ದೆಸ್ತೋನ್ ಮಾರ್ಕೆ Prasad. Okay sis bye, 10 minutes support bye, ನಮಸ್ತೆ. ಓಕೆ ಗಿರಿಜಾ ಸಿಸ್, ನಿಮ್ಗೆ ಯಾವ ಸಾಂಗ್ ಬೇಕಂತ ಹೇಳಲೇ ಇಲ್ಲ ನೀವು. ಆದ್ರೆ ನಾನು ಇದಾಡಿದ್ದು ಪಿಕ್ಚರ್ ಇದಾಡ್ಲಿಲ್ಲ ಆಯ್ತಾ. ನಿನ್ನ ನೆನಪಲೆ ನಾ ಕಳೆದೋಗುವೆ, ಅದು ಎಲ್ಲಿಯೇ ನಾನಿದ್ದರೂ, ಹಾಡಾಗಲಿ ಮಾತಾಗಲಿ ನಿನ್ನ ದನಿಯಿಂದ ಎಲ್ಲಾನು ಚಂದವೋ. ತಳವಳ ನೀ ದೂರ ಹೋದ ಕ್ಷಣ ನಿನದೇ ಜೀವನ ಏನೋ ಒಂಥರ, ಈ ಪ್ರೀತಿಯು ಈ ರೀತಿಯು ಶುರುವಾದ ನಂತರ, ಈಗೋ ಇದ್ದಿನ ಈಗೋ ಆ ದಿನ ಮರೆತೋಯ್ತು ನಂದೆಲ್ಲ ನಿಂದೆ ಗುಂಗಲ್ಲಿ, ಇಂಥ ಈ ದಿನ ಇಂಥ ಈ ಕ್ಷಣ ಹೀಗೇನೆ ಇರಬೇಕು ಎಂದು ಬಾಳಲ್ಲಿ. ಜಿ ಕೆ ಭಟ್ ದಾನೆ ನಿದ್ರೆನೆ ಏಕೆನೊಂದುಲ್ಲೇರು. ಓಕೆ ಸಿಸ್ ಬಾಯ್ ಅಂತ ಹೇಳ್ತಿದ್ರು ಗಿರಿಜಾ ಅವರು. Thank you, super ಅಂತ ಹೇಳ್ತಿದ್ರು, ನೈಸ್ ಅಂತ ಹೇಳ್ತಿದ್ರು ಗಿರಿಜಾ ಸಿಸ್. ಹೇಮಂತ್ ಗೌಡ ಅವ್ರು ತೆಲ್ತಂದಿಲ್ಲ ಪದಕ್ಕೆ ಹಿಂಡದು ಸಂಪು ಉಮಿಲಿ ಇಜ್ಜಿ ಬಂದಿಲ್ಲ. ಆದರ್ಶ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you Adarsh, thank you so much. Udupi sis ಬಲೆ ಮಡಿಕೆ ತಲ್ಲ ತಿನ್ಕಾ ಪನದಲ್ಲೇರು ಯಾನ ಅನೋಟ್ಟಿಗೆ ಏಕೆ ಪನದಲ್ಲೇರು. ಹೇಮಂತ್ ಹೇಮಂತ್ ಈರು ಸಾಂಗ್ ಪನ್ಪರ ಹಾಕಿರೋದಿಲ್ಲೇರು. ಅನು ತೋಟಡ್ ಬಜ್ಜೆ ಬೂರೊಂದು ಉಂಡತ್ತ ಪೆಜ್ಜರ ಆಪುಂಡ ಆಪುಜ ಆಪುಂಡ ಹಾಕಿರೋದಿಲ್ಲ. ಈರು ಪೋಲೆ ಸಂಪು ಪೆಜ್ಜರೆ ಅಂಚ ಪಂಡ ದಾದ ಭಟ್ರೆ ಪನೊಂದುಲ್ಲೇರು. ತೋಟಡು ಏಸಿ ಉಂಡಿಯೇ ಮರ ಮರಟ ವಾನಮ್ನ ತೋಟಡಿ ಆ ಮರತ ಏಸಿ ಓ ಅಂಚ ನ್ಯಾಚುರಲ್ ಏಸಿ ಅವು. ಯಾನ್ ಗೆಸ್ಟ್ ಆಪುಜಿ ಪ್ರಸಾದ್ ಈ ಮೇರ್ ಗೆಸ್ಟ್ ಆಪುಜಿರಿಗೆ ಮಾರ್ರೆ ನನ ಏನೇನ್ ಮಲ್ಪುನಿ ಯಾನು. ಹೇಮಂತ ತೆಲ್ತೊಂದಿನಿ ನೀರ್ ದೋಸೆ ಉಡುಪಿ ಸಿಸ್ ಪನೊಂದಿನಿ ಅಂದಿ ನೀರ್ ದೋಸೆ ಈಗ ಅಂಚ ಪನ್ಪಿನ್ಗೆ. ಇಪ್ಪಡಾನು ಆಪುಜಿ ಪಂಡ್ರೆ ಬಲ್ಲಿ ಅನು ಅಂದಂದ ಆಪುಜಿ ಪಂಡ್ರೆ ಬಲ್ಲಿ ಅನು ಅಕೌಂಟೆಡ್ ಆಲೆ ಅಕೌಂಟೆಡ್ ಆತಿರಾರು ಆರು ಏಪನ ಆತಿರ ಸೈನ್ ಪಾಡ್ದೆ ತೊಂದು ಪೂರ ಆತಿನಾರನ. ತೋಟ ಬೊರ್ಚಿಡ ಸೋಲಾರ್ ತೆರ್ಪಲ್ದ ಉಲಾಯಿ ಮೀಟಿಂಗ್ ಮಲ್ಪ ಇತ್ತೆ ಸೋ ಇತ್ತೆ ಸೋಲಾರ್ ತರ್ಪಲ್ ಉಂಡವಳು ನನ್ನ ಸೋಲಾರ್ ತರ್ಪಲ್ ನಾಡೊಂದು ಪೋಡ ಮಾರೆ ಉಡುಪಿಗೆ. ಸಂಗೀತ ಅವರೇ ಈ ಸಾಂಗ್ ಸೂಪರ್ ಮಾತ್ರ ಏಳಲ ಪನಚಿ. Thank you Prasanna, thank you. ಅನು ಈರ್ನ ಮಂಡೆ ಅನ್ನೋದಿಲ್ಲ ಯಾನ್ ಅಕೌಂಟ್ ಮಾತ್ರ ತೂಪುನ ಆರ್ ಅಂದಂದ ಆರ್ ಅಕೌಂಟ್ ಮಾತ್ರ ತೂಪುನ ಕಾಸು ಏತುಂದು ಲೆಕ್ಕ ಮಲ್ಪುನ ಮಾತ್ರ ಆರು ಬಕದಾಲ ಬುಡ್ಚಾರಿ. ಸ್ವಾತಿ ಗೌಡ ಓಲೆ ಆರ್ ಪೋತಿರ್ ಮಾರ್ರೆ. ಅನುಶ್ರೀನಿ ಯಾನ್ಲೇ ಇದೆ ಪನೊಂದುಲ್ಲೇರ್ ಸಂಪತ್. ಆ ಮೆಸೇಜ್ ಪೂರ ಖಾಲಿ ಆಗಿದೆಯಾ ಅನು? ಯಾರು ಹೇಮಂತ್ ಮೆಸೇಜ್ ಪೂರ ಖಾಲಿ. ಅವೆಕ್ ಏರು ಕಾಸು ಕೊರ್ಪುನು ಸೋಲಾರ್ಗ್ ಈ ಸಂಪತ್ ಈರ್ ಕಾಸು ಕೊರೊಚ್ಚಿ ಅತ್ ಹೇಮಂತ್ ಈರ್ ಕಾಸು ಕೊರೊಚ್ಚಿ ಅವು ಸೋಲಾರ್ ಉಂಡು ದುಂಬೆ ಉಂಡವಳು. ಯಾನ್ ಬಾಜೆಲ್ ಕೊರ್ಪೆ ಅವೇನು ಬಾಜೆಲ್ ಕೊರ್ಪರ ಎರಿಗಿ ಬತ್ತಿನಕ್ಲೆಗ ಓಕೆ. ಲಾ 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 ಲಾ. ತುಕ ಪ್ರಸಾದ್ ಒಂಜಿ ಸಾಂಗ್ ಪಾಡ್ಲೆ ಸೋಕುದ ಮೆಸೇಜ್ ಪೂರ ಖಾಲಿ ಆಂಡ್. ಕಾಸು ಕೊರಿಯಾರ ಕಾಸು ಇರ್ ಕೊರೊಚಿ ಅಮ್ಮಂತ ಇರ್ ಕೊರೊಚಿ ಇರ್ ಖಾಲಿ ಸಪೋರ್ಟ್ ಮಲ್ಪಲೆಗ್ಲೆ ಕಾಸು ಬೊಡ್ಚಿ ಇರೆಗ್ 200 ರೂಪಾಯಿದ ರೀಚಾರ್ಜ್ ಎಂಗ್ಲು ಮಲ್ಪ ಕಾಸು ಉಪ್ಪುನಗ ವೈಟಿ ಆಫೀಸ್ ಆಂಡ ಇರೆಗ್ 200 ರೂಪಾಯಿದ ರೀಚಾರ್ಜ್ ಅವೇ. ರಂಜಿತ್ ಮಾತ್ರ ಪ್ಲಾನ್ ಪನ್ನ ರಂಜಿತ್ ಇಜ್ಜೆರ್. ಅನುಸಿಸ್ ಬಾಯ್ ಪನಂದ್ರೆ ಹೇಮಂತ್ ಪೋಪಿನ ಏರ್ ಏರ್ ಪೋಪಿನಿತ್ತೆ ಸಂಪತ್ ಒಂಜಿ ಪದ್ಯ ಪಾಡ್ಲೆ ತುಕ ಮ್ಯೂಸಿಕ್ ಡೈರೆಕ್ಟ್ ದಾಲ ಬಂದಿಜ್ಜಿ. ತಪಲೆಡ ಉಲಯಿ ಮೊಬೈಲ್ ಬೂರಿನಿ ಸ್ವಾತಿ ಆರ್ನ ಅಟಿಲ್ದ ವಿಡಿಯೋ ಮಲ್ಪುನಗ ಅಂದೆ ಯಾನ್ ಕಜಿಪ್ಪುಗು ಕಣದಿನ ಬಸಳೆ ಅವು ಶೋಕ ಆದನತೆ ಮಲ್ಲಿಕ ಸಿಸ್ನ ಇನಿ ಕಜಿಪ್ಪುಗು ಇಂಕ್ ಬಸಳೆ ಇಂಕ ಬದ್ದು ಲಾಯ್ಕ್ ಅವಿನ್ ಬಾಯ್ ಸಂಪು ಪನೊಂದುಲ್ಲೇರು. ಅನು ಅಕ್ಕ ದಾದ ಮನ್ಪುವರು ಆರಿತ ಪೇಂಟ್ ಕೊರೊಂದುಲ್ಲೇರು ಹೇಮಂತ್ ಇತ್ತೆ ಇಲ್ಲಡ್ ಒತ್ತೆರುಂಡಿಗೆ ಪೋಪರ ಒತ್ತೆರೆ ಪೂರ ಮಸ್ತ್ ಉಂಡಿಗೆ ಇಲ್ಲಡ ಕಲ್ನ ಪೋಪರ ಆರ್ ಇತ್ತೆರ್ ಪಂದ್ ಯಾನ್ ಪಂತುಜಿ ಅಂದ ಪೂರ ಪೊಕ್ಕಡೆ ಪನ್ಪಿನಿ ಮಾರ್ರೆ ಮೂಲು ಒಂಜಿಲ ಬೊಕ್ಕ ಇಪ್ಪುಜ ಮೈಕ್ ಮೈಕ ಆಪಿರ ಅನು ಅನುಲ್ಲೇರಿ ಅನುಲ್ಲೇರಿ ಅಂದ್ ಬರ್ಪರೆ ಹೇಮಂತ್ ಕೇನೊಂದುಲ್ಲೆ ದಾದ ಗಮ್ಮತ್ತುಂಡು ಈ ಆಂಜೋ ಗಮ್ಮತ್ ಇತ್ತಲ ಮಾತ್ರ ಬರ್ಪಿನ್ ತೋಜೋರು. ಹೇಮಂತ್ ಗಮ್ಮತ್ತು ನನ್ನ ನೀರ ಮದಿಬೇನೆ ಎಂಗ್ಲೆ ಪೂರ ಆತ ನಾನು ಸಿಸ್ಗಾತನ್ ಮದ್ವೆ ಎಂಕಾತಂಡು ನನ್ನ ನೀರ ಮದಿಬೇನೆ ಇಪ್ಪುನು ಎಂಗ್ಲ ಐಕೆ ಬರ್ಪಿನ್ ನನ್ನ ಪೂರೆಲ್ಲ ಬರ್ಪಿರು ಪನೊಂದುಲ್ಲೇರು. तुम दिल की धड़कन में रहते हो रहते हो बाहों में आ जाओ सपनों में खो जाओ ಮದಿಮೆನ ಏಪನ ಕೇನೊಂದಿಲ್ಲ. ಅವಿ ಬಂದ್ರು, ಅವಿನಾಶ್ ಅವರು ಬಂದು ತಿಂಡಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ದಾದ ಸ್ಪೆಷಲ್ ಅವಿನಾಶ್ ಅವರೇ? ನಮ್ಗೆ ತಿಂಡಿ ದೋಸೆ, ನಿಮ್ಗೆಂತ? ನಾನಿನ್ನ ಕನಸಿಗೆ ಚಂದಾದಾರನು, ಚಂದ ಬಾಕಿ ನೀಡಲು ಬಂದೇ ಬರುವೆನು. ನಾನೇರ ಹೃದಯದ ವರದಿಗಾರನು, ನಿನ್ನ ಕಂಡ ಕ್ಷಣದಲ್ಲೇ ಮಾತೆ ಮರೆವೆನು. ಕ್ಷಮಿಸು ನೀ ಕಿನ್ನರಿ, ನುಡಿಸಲೇ ನಿನ್ನನು, ಹೇಳಿ ಕೇಳಿ ಮೊದಲೇ ಚೂರು ಪಾಪಿ ನಾನು. ಮಿಂಚಾಗಿ ನೀನು ಬರಲು ನಿಂತಲ್ಲಿಯೇ ಮಳೆಗಾಲ, ಬೆಚ್ಚಗೆ ನೀ ಜೊತೆಗಿರಲು ಕೂತಲ್ಲಿಯೇ ಚಳಿಗಾಲ. ವಿರಹದ ಬೇಗೆ ಸುಡಲು ಎದೆಯಲ್ಲಿ ಬೇಸಿಗೆಗಾಲ, ಇನ್ನೆಲ್ಲಿ ನನಗೆ ಉಳಿಗಾಲ. ಸಪುರದಾವ ಕೇನೊಂದುಲ್ಲೇರು ಸಂಪತ್ ದೀಪಿ ಪಾಡ್ಲೆ ಸಂಪು ಬ್ರೋ ಕೋಳೆದ ಅಂದಿಯೇ. ನಾನು ನೀನು ಒಂದಾದ ಮೇಲೆ ಹೀಗೇಕೆ ನೀ ದೂರ ಹೋಗುವೆ? ಮುತ್ತಲ್ಲೆ ನಿನ್ನ ಸಿಂಗಾರ ಮಾಡಿ ಕಣ್ತುಂಬ ನಾನೋಡುವೆ. ನಾನು ನೀನು ಒಂದಾದ ಮೇಲೆ ಹೀಗೇಕೆ ನನ್ನನ್ನೇ ನೋಡುವೆ? ನಮಗೂ ದೋಸೆನೆ. ಹೌದಾ ಅವಿಶವರೇ? ಹೆಚ್ಚು ಈ ಮಂಗಳೂರಲ್ಲಿ ನಾನು ಹೇಳೋ ಪ್ರಕಾರ ಮಂಗಳೂರು, ಉಡುಪಿ ಈ ಸೈಡಲ್ಲೆಲ್ಲ ಹೆಚ್ಚು ಅಂದ್ರೆ ಬೆಳಿಗ್ಗೆ ಇದಕ್ಕೆ ನಾಷ್ಟಕ್ಕೆ ದೋಸೆ ಅಲ್ವಾ? ನನ್ನ ಪ್ರಕಾರ ದೋಸೆ ಮಾಡುದು ಹೆಚ್ಚು ಜನರು. ಎನ್ನ ಫೇವ್ರೆಟ್ ಸಾಂಗ್ ಒಂದು ಓಯೇ ಓ ಅವ್ವ ಮಿಂಚಾಗಿ ನೀನು ಬರಲ್ಲ ಅತ್ತು ಅವ್ವ ಮುತ್ತಲ್ಲೆ ನಿನ್ನ ಸಿಂಗಾರ ಮಾಡಿ ಅವ್ವ ಇತ್ತ ಕುಳಂತಿಲ್ಲ ಕುಳಂಜ್ ಬರ್ಪು. ಲೋಕವೇ ಹೇಳಿದ ಮಾತಿದು, ವೇದದ ಸಾರವೇ ಕೇಳಿದು, ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು, ಬಾಳಿನ ಮೂಲವಿಲ್ಲಿ ಕೇಳಬಾರದು, ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ಹೆದರಬಾರದು, ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ಹೆದರಬಾರದು. ಅಂದ ಲೈವ್ ಉಂಡಿನಿಲ್ಲ ಬಲೆ ಮಾತಿರ್ಲ ಪಂದ್ ಏತ್ ಗಂಟೆಗೆ ಉಡುಪಿ ಸಿಸ್ ಯಾನ್ ಬರೋಡೆ ಅನು ಅಕ್ಕ ಬಾಕ ಈರ್ ಬರೋಡೆ ಮಾರ್ರೆ ಕೋಳೆದವಳು ಅರಿಬಾರ್ದಿನ ಒರಿದನ್ಗೆ ವನಸ್ಸುಗು ಪೋತು ಜರತ. ಪ್ರೀತಿ ಅಕ್ಕ ಇಜ್ಜೇರ, ಪ್ರೀತಿ ಅಕ್ಕ ಬಿಸಿ ಉಲ್ಲೇರು ತೋಜೋಡು, ಇನಿ ವಿಡಿಯೋ ವಿಡಿಯೋ ಬಾಳೋಡು ಬನ್ನೊಂದು ಇತ್ತೇರು ಬಿಸಿ ಉಲ್ಲೇರು ತೋಜೋಡು. ಆ ಬಲೆ ಟೈಮ್ ಇತ್ತಂಡ ಬಲೆ ಸಂಪು ಬನ್ನೊಂದುಲ್ಲೇರು ಫ್ರೀ ಸಿಸ್ ಬಿಸಿ ಉಲ್ಲೇರು ದಾನೆ ಅತ್ತ ಕೋಡೆ ಬನ್ನೊಂದಿತ್ತಿರತೆ. ಆ ವಿಡಿಯೋದ ಎಡಿಟಿಂಗ್ ಮಲ್ಪೆರೆ ಬನ್ನೊಂದಿತ್ತಿರು ಕೋಡೆ ಬಕ ಬಕದಾದನ ಗೊತ್ತುಜ್ಜಿ. ಮೋಡದ ಒಳಗೆ ಹನಿಗಳ ಬಳಗ ಒಂಟಿ ಕಾಲಲಿ ಕಾದು ನಿಂತಿದೆ ಭೂಮಿಗೆ ಬರಲು. ನನ್ನೊಳಗೆ ಒಲವಿನ ಯೋಗ ತುದಿಗಾಲಲಿ ನಿಂತು ಕಾದಿದೆ ಚಿಮ್ಮುತ ಬರಲು. ಕಾವ್ಯ ಕುಸುರಿ ಗೊತ್ತಿಲ್ಲ, ಹಾಡುಗಾರ ನಾನಲ್ಲ, ಅವ್ವಾತೆ ಬರ್ಪಿನಿಗೆ ಅಕ್ಕ ಬಾಯ್ ಅವೆ ಬೊಕ್ಕ ತಿಕ್ಕಲೆ. Okay okay bye ಬಾಯ್ ಬಾಯ್. ಮಾಮರವೆಲ್ಲೋ ಕೋಗಿಲೆಯೆಲ್ಲೋ ಏನಿ ಸ್ನೇಹ ಸಂಬಂಧ, ಎಲ್ಲಿಯದೋ ಈ ಅನುಬಂಧ. ಸೂರ್ಯನು ಎಲ್ಲೋ ಅವು ಗೊತ್ತುಜ್ಜಿ, ಆರು ಫಸ್ಟ್ ಅವು ಫಸ್ಟ್ the first ದನ ಅವು ಮಿಂಚಾಗಿ ಬರಲು ಅವೇ. ಬಾರೆ ಸಂತೆಗೆ ಹೋಗೋಣ ಬಾ, Cinema ಟೆಂಟಲ್ಲಿ ಕೂರೋಣ ಬಾ, ಬಾರೆ ಸಂತೆಗೆ ಹೋಗೋಣ ಬಾ. ಸಿನಿಮಾ ಟೆಂಟಲ್ಲಿ ಕೂರೋಣ ಬಾ, ನಿನ್ನ ಮಬ್ಬಲ್ಲು ಸಿಕ್ಕಲ್ಲಿ 1/2 ಸೀಟಲ್ಲಿ ಮುದ್ದಿನ ಬೈಸ್ಕೋಪು ತೋರೆ ನೀನು ಬಾರೆ ಸಂತೆಗೆ ಹೋಗೋಣ ಬಾ. ಈರು ಮೇಕಪ್ ಮಲ್ಪುಲೇ ನಲ್ಲ ಪನೊಂದುಲ್ಲೇರು, ಏರು ಮೇಕಪ್ ಮಲ್ಪುಲೇ ನಲ್ಲ. ಮೇಕಪ್ ಮೇಕಪ್ ಪೂರ ಮಲ್ಪೆರುಂಡು ಮಾರ್ರೆ, ಎಂಗ್ಲೆ ಮೇಕಪ್ ಪೂರ ಮಸ್ತ್ ಖರ್ಚು ಮೇಕಪ್. ಪ್ರಸಾದ್ ಅಣ್ಣ ಗೊತ್ತುಂಡು, ಅದೇ ಪ್ರಸಾದ್ ಅಣ್ಣ ಮೇಕಪ್ ದ ಪೂರ ವಿಷಯ. ಯಾನಾ okay Sambu bro, bye, see you later. ಟೀಪಿಡ್ full lipstick ಪಾಡ್ದೇರು ಏರ್ ಯಾನಾ ಯಾನ್ ಲಿಪ್ಸ್ಟಿಕ್ ಅಂಚೆರಿ ಪಾಡ್ನು ಸಂಪತ್. ಲಿಪ್ಸ್ಟಿಕ್ ತೋಜು ಅವು ಫಿಲ್ಟರ್ ಅನ ಜಾಸ್ತಿ ತೋಜುನು ಕುಡಲ lipstick. D filter ಪಾಡ್ದಿನಿ ಸಂಪು ಒಂದು ಅವು ಫಿಲ್ಟರ್ ಪಾಡ್ದು ಮಲ್ದಿನಿ ಆತ ಪಾಡ್ದಿಜಿ ಸಂಪು ಒಂದ್ ಚೂರೆ ಪಾಡ್ದಿನಿ ಅವು ಫಿಲ್ಟರ್ ಅನಾಗ ಅವು ರೈಸ್ ಉಂಡು. ಅಂಚ ಪಂಡ ದಾದ್ಯಾನು ಅಯ್ಯೋ ಅಂಚ ಪಂಡ ಅವೇನು ಚೂರು ಒಂಚೆ ಶೋಕ್ ಮಲ್ಪುನು ಬೊಲ್ದು ಮಲ್ತದ ಪಾಡ್ನು ಗೊತ್ತಾಂಡೆ, ಮಾಡ್ರೇಟ್ ಮಲ್ಪುನು ಅವೇನು ಮಾಡ್ರೇಟ್ ಅಂಚ. ಪ್ರಸಾದ್ 4 song lyrics message ಮಲ್ತ್ ಇರನ ಸಾಂಗ್ ಕೇಂದ್ ಜೆತ್ತೇರು ಇಜ್ಜಿ ಉಲ್ಲರ ಪ್ರಸಾದನ್ನ. ಸಂಗೀತ ಅವರಿಗೆ ಯಾನ್ ಮೇಕಪ್ ಮಲ್ಪುನು ಅತ ನಂದು ಆರ್ ಮೇಕಪ್ ಮಲ್ಪುನು. ಮೇಕಪ್ ಬಾರಿ ಕಾಸ್ಟ್ಲಿ ಆಪುಂಡು ಬಾರಿ, ಎಂಕ್ ಬಿಲ್ಲು ತಿದ್ದು ಆರ makeup the bill ತೂದು ತರಿತಿರ್ಕುದು ಎಂಕ್. ಐಟಮ್ ಆಯ್ತು ಆಯ್ತು ಇತ್ತಿನ ಪೂರ ಕಾಸ್ಟ್ಲಿ ಐಟಮ್ ಮಾರ್ರೆ. ಅವು ನಮ್ಮ ಲ್ಯಾಕ್ಮೆದ ಕಲ್ನ ಬಕ್ಕ faces of Canada ಉಂಡತೆ ಐತ ಪೂರ ಇತ್ತಿನ ಮಾರ್ರೆ, ಬಾರಿ ಕಾಸ್ಟ್ಲಿ ಐತೆ ಅವು ಪೂರ. ಹೆಂಗ ಪೂರ ನೀ ಬಿಲ್ಲು ತೂದೆ ತರಿತಿರ್ಕುದು ಮೇಕಪ್ ಬೊರ್ಚಿ ಬಂದ ಆತದ ಅಂಚ ಆತನ. ಗೂಗಲ್ ಪೇ ಮಲ್ಪೆರೆ ಸಾಕು ಸಾಕು ಆತನ, ಕಾಸೆ ಪೋಪುಜಿ ಕಾಸೆ ಪೋಪುಜಿ. ಪಕ್ಕ ಲಾಸ್ಟಿಗೆ ಪ್ರಸಾದ ಪಂಡೇರ್ ಗೂಗಲ್ ಪೇ ಮಲ್ತಿದ್ರೆ ಯಾನ್ ಲೈವ್ಗೆ ಬರ್ಪುಜಿ. ಐಕ್ ದಾದ ತೆಂಗುಲು ಬಕ್ಕ ಎಂಚ ಮಲ್ತೊಂಜಿ ಗೂಗಲ್ ಪೇ ಮಲ್ತ ವೈಫೈ ಆನ್ ಮಲ್ತ. ಇತ್ತೆ ಫೋಟೋಗ್ರಫಿ ಮೇಕಪ್ ಬೊಕ್ಕ ದಾದ ಮಾತ ವರ್ಕ್ ಮಲ್ಪೆರ್ ಆರ್ ಬಾಜನಲ ದೆಕ್ಕುವೆರ್ ಅಡಿಪುವೆರ್ ಒಚ್ಚು ಬೊಕ್ಕ YT office manager ಅದುಲ್ಲೇರ್. ಅನುಲ filter ಮಲ್ತಾರ, ಅನು ಫಿಲ್ಟರ್ ಮಲ್ಪುಜಿರಪ್ಪ ಆರ್ ಪೊರ್ಲು ಅನು ಪೊರ್ಲುಲ್ಲೇರಿಯೆ, ಯಾನ್ ಮಾತ್ರ ಫಿಲ್ಟರ್ ಮಲ್ತ್ ಪಾಡ್ನು ದಾಯೆ ಗೊತ್ತನೆ ಯಾನಂತೆ ಕಪ್ಪತೆ ಅಂಚ. ಅನು ಪೊರ್ಲುಲ್ಲೇರು ಅನು ನಿಕ್ ಮೇಕಪ್ ಮಲ್ಪೊಡ ಪನೊಂದುಲ್ಲೇರ್. ಪ್ರಸಿದನ್ನ ನನ ಲೈವ್ ಎಂಡ್ ಮಲ್ಪೇವೆ ಸಂಪತ್ ಅನು ಸಿಸ್ ಲೈವ್ ಎಂಡ್ ಮಲ್ಪೆ ಬಕ್ಕ ತಿಕ್ಕ ಬಯ್ಯ 4 ಗಂಟೆ. ಓಕೆ ಬಾಯ್ ಮಾತಿರ್ಗ್ಲಾ ಲೈವ್ ಬತ್ತು ಸಪೋರ್ಟ್ ಮಲ್ತಿರ ಮಾತಿರ್ಗ್ಲಾ ಬಾಯ್. ಅನು ನಿಕ್ ಮೇಕಪ್ ಮಲ್ಪೊಡ ಆಕೆನೊಂದುಲ್ಲೇರ್, ಅನುಗ್ ಮೇಕಪ್ ಬೋಡಿ ಪನ್ಲಿ ಮೇಕಪ್ ಬೋಡ್ತಾನ ಫಸ್ಟ್ ಪನೊಡವೆ. ಅನು ಮೇಕಪ್ ಬೇಕಿದ್ರೆ ಫಸ್ಟ್ ಹೇಳ್ಬೇಕು ಅನು, ಮತ್ತೆ ಅವರಿಗೆ ಪುರ್ಸೊತ್ತಿರುದಿಲ್ಲ. ಫುಲ್ ಮೇಕಪ್ ದಾರಿಗೆ ಫುಲ್ ಉಂಡು. ಬಕ್ಕ ರಚಿತಾರಾಮ್ ಮಲ್ಪೆರುಂಡು, ಬಕ್ಕ ನಮ್ಮ ಜನಿ ಓ ಸೆನಿ ಲಿಯೋನಾ ಅಲೆ ಮಲ್ಪೆರ್ ಪೋಯರು ಐಕ್ ಪನ್ ಫಸ್ಟ್ ಪನೊಡು ಅನು ಬೋಡ್ತುಂಡಾವೆ. ಅವು ಫಿಲ್ಟರ್ ಅತ್ ರಿಯಲ್ ಫೇಸ್ ಎನ್ನ ಅಂದಂದು ಇರ್ನ ರಿಯಲ್ ಫೇಸ್ ಯಾನ್ ಅವೇ ಬನ್ನಿ ಮೇರ real face or real beauty nature natural beauty. ಆವ್ಯಾನು ಯಾನ್ ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಶ್ರೀದುರ್ಗ ತುಳು ಕನ್ನಡ ವ್ಲಾಗ್ಸ್ ಅಂತ ಹೇಳ್ತಾ ನಮ್ಮ ನಿಮ್ಮ ಭೇಟಿ ಮತ್ತೆ ಸಾಯಂಕಾಲ 4 ಗಂಟೆಗೆ ಅಂತ ಹೇಳ್ತಾ ನಿಮಗೆಲ್ಲರಿಗೂ ನಮಸ್ಕಾರವನ್ನು ನೀಡುತ್ತಾ ಮತ್ತೆ ಮತ್ತೊಮ್ಮೆ ಶುಭೋದಯವನ್ನು ಹೇಳುತ್ತಾ ನನ್ನ ಈ ಲೈವ್ ಅನ್ನು ಹೆಂಡ್ ಮಾಡ್ತಾ ಇದ್ದೇನೆ. Okay, bye all.